ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸಕೊರಲ್ದ ವಿಶೇಷ ಪಾತರಕತೆ. ಬಹುಶಃ ಕೊರೋನಾ ಲಾಕ್ಡೌನ್ ಬೊಕ್ಕ ಹೊಸಕೊರಲ್ ಪಾತರಕತೆ ನಡಪಂದ ಕೆಲವು ಸಮಯ ಆದಿತ್ತನು. ಈ ಸಂದರ್ಭಡು ಈ ಪಾತರಕತೆಯನ್ನು ಪಿರ ಸುರುಮನ್ಪುಣಂಚಿನ ಸಂದರ್ಭಡು ವಿಶೇಷವಾದ ನಂಗೆ ತೋಜಿದು ಬತ್ತಿನಾರು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ದೇರಳಕಟ್ಟೆ ಇಂದತ ಸಂಸ್ಥಾಪಕ ಅಧ್ಯಕ್ಷರು ಕಲ್ಲೆಕಾರ ಗುತ್ತು ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರೆನಿ ಈ ಒಂಜಿ ಹೊಸಕೊರಲ್ದ ಪಾತರಕತೆಗೆ ಮಾತ ವೀಕ್ಷಕ ಬಂದುಲ್ಲ ಪರವಾದ ಎದ್ಕೊಂದುಲ್ಲ ಸ್ವಾಗತ. ನಮಸ್ತೆ. ರವೀಂದ್ರ ಶೆಟ್ಟರ್ನ ಬಗೆಟ್ ಪನ್ಪುಂಡು ಜಿಂಜ ಉಂಡು. ಆರು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಸಂಸ್ಥಾಪಕ ಅಧ್ಯಕ್ಷರಾದ ಆ ಶಾಲೆನ ಒಂದು ಯಶಸ್ವಿಯಾದ ನಡಪಾದ ಶಿಕ್ಷಣ ಕ್ಷೇತ್ರ ಒಂಜಿ ಮಲ್ಲ ಪುದರ್ ಪಡೆಯಿನಾರು. ಅರ್ನ ಸುರು ಎಂಚಾಂಡು ಪಂಡ ರತ್ನ ಎಜುಕೇಷನ್ ಟ್ರಸ್ಟ್ನ ಶುರು ಮಂತೇರು, ರತ್ನ ಟ್ಯುಟೋರಿಯಲ್ ಶುರು ಮಂತೇರು, ಹಿಡಿದು ಒಕ್ಕ ಬುಳೆ ಒಂದು ಬತ್ತೇರು. ಇದೆತ್ತ ಒಟ್ಟೊಟ್ಟಿಗೆ ಸಾಮಾಜಿಕ ಕಳಕಳಿಲ ಜಿಂಜ ಇತ್ತಿನಂಚಿನ ವ್ಯಕ್ತಿಯಾದಾರು ದೇರಳಕಟ್ಟೆ ರೋಟರಿ ಕ್ಲಬ್ದ ಸದಸ್ಯ ಅದು, ಅಧ್ಯಕ್ಷ ಅದು, ವಲಯ ಸೇನಾನಿ ಅದು ಇಂಚ ಬೇತೆ ಬೇತೆ ಹಂತೋಡು ಸೇವೆ ಸಂದಾದು ಇತ್ತೆಲ್ಲ ಇಟ್ಟು ಸಕ್ರಿಯವಾದುಲ್ಲೇರು. ಬಂಟರ ಸಂಘ ಉಳ್ಳಾಲ ವಲಯ ಇಂದೆತ್ತಲ ಒಂಜಿ ಅವಧಿಗೆ ರಡ್ಡ ಅವಧಿಗೆ ಅಧ್ಯಕ್ಷರಾದ ಇತ್ತೆ ಮಾಜಿ ಅಧ್ಯಕ್ಷರಾದ ಸೇವೆ ಸಂದ ಒಂದುಲ್ಲೇರು. ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆಲೆದ ಆಂಗ್ಲ ಮಾಧ್ಯಮ ಶಾಲೆಲೆದ ಒಕ್ಕೂಟದ ಪ್ರಧಾನ ಕಾರ್ಯದರ್ಶಿಯಾದ ಸೇವೆ ಸಂದ ಒಂದುಲ್ಲೇರು. ಖಾಸಗಿ ಶಾಲೆಲೆದ ಆಡಳಿತ ಮಂಡಳಿದ ಒಕ್ಕೂಟದ ಬೆಂಗಳೂರು ಇಂದತ್ತ ನಿರ್ದೇಶಕರಾದ ಸೇವೆ ಸಂದ ಒಂದುಲ್ಲೇರು. ಇಂಚ ಬೇತೆ ಬೇತೆ ಮಜಳ್ಳ ಇದೊಟ್ಟಿಗೆ ತಲಪಾಡಿ ಕಂಬಳ ಸಮಿತಿ ಬೇತೆ ಬೇತೆ ಉತ್ಸವ ಸಮಿತಿದ ಅಧ್ಯಕ್ಷರಾದ ಇಂಚ ಮಸ್ತ್ ಹಂತೊಡಾರು ಸೇವೆ ಸಂದ ಏನಾರು. ಇದೆತ್ತ ಒಟ್ಟೊಟ್ಟಿಗೆ ಅರ್ನ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ಒಂದು ವಿಶೇಷ ಪುದರ್ ಪಡೆತಿನ ಶಾಲೆ ಆಯ್ತ ಬಗ್ಗೆ ನಮ್ಮ ಬಕ್ಕಲಾತ ತೆರೆಯೋರಿಲ್ಲ. ಈತ ನಮ್ಮ ನಾವು ಶುರು ಮಾಡ್ಕೊಂಡು ಕೊರೋನಾ ಲಾಕ್ಡೌನ್ ಇದು ಮಾತೆರೆಗಳ ಭಂಗನ ಕಂತು ಕೊಡ್ತೀನಿ ಅಂಚೆ ಸಂದರ್ಭ. ಕೊರೋನಾ ಪನ್ಪಿನಂಚಿನೇ ಒಂಜಿ ಮಹಾಮಾರಿ ಪಿಡುಗುವಾದ ಸಾಂಕ್ರಾಮಿಕ ರೋಗವಾದ ಕಾಡೊಂದು ಪುನಂಚಿನ ಸಂದರ್ಭಡು ಇಡೀ ದೇಶನೇ ಲಾಕ್ಡೌನ್ ಆಡು. ಲಾಕ್ಡೌನ್ ಆಯ್ನ ಸಂದರ್ಭಡು ಬೇತೆ ಬೇತೆ ನಮ್ಮನೆದ ಸಂಕಷ್ಟಲೇನು ನಮ್ಮ ಕಣ್ಣೆದುರುಡುತ್ತೀಯ ಬದುಕಡು ವಾ ಮಾತ ಕಷ್ಟೋಲು ಬರ್ಪುಣು ಪನ್ಪುನಂಚಿನೆಂತುಯ ಈ ಮಾತ ಕಷ್ಟಲೆದ ಸಂದರ್ಭಡು ಉಳ್ಳಾಲ ಈ ಒಂಜಿ ಪ್ರದೇಶಡು ಸುರುಕಾದ ಆಹಾರ ಕಿಟ್ಟು ವಿತರಣೆ ಸುರುಮಂತಿನಾರು ನಮ್ಮ ರವೀಂದ್ರ ಶೆಟ್ಟರನ್ನು ಪಂಡ್ರೆ ನಂಗೆ ಭಾರಿ ಹೆಮ್ಮೆ ಆಗೋದು ಪಂಡ ನಂಗೆ ಹೊಸಕೊರಲ್ ಬಳಗೊಳ್ಳಾರ ಒಂಜಿ ಆತ್ಮೀಯರಾದ ಮಾರ್ಗದರ್ಶಕರಾದ ಸೇವೆ ಸಂದ ಒಂದುಲ್ಲೇರು. ಈ ಕೊರೋನಾ ಲಾಕ್ಡೌನ್ದ ಸಂದರ್ಭ ರವೀಂದ್ರ ಶೆಟ್ಟರೆ ಇವರು ಸುರುಕು ಆಹಾರ ಕಿಟ್ಟದ ಒಂಜಿ ಸೇವೆಯನ್ನು ಶುರು ಮಾಡ್ತಾರೆ ವಿತರಣೆ ಹಿಡಿದ್ಬೇಕು ಬೇತೆ ಬೇತೆ ಶುರು ಮಾಡ್ತಾರೆ. ದಿಂಜ ಜನ ಕೊರ್ರೆ ಶುರು ಮಾಡ್ತಾರೆ, ದಿಂಜ ಜನ ಕೊರಿಯರು ಇರು ಲಾಕ್ಡೌನ್ ಆಯ್ನ ರಡ್ಡನೇ ದಿನೊಟ್ಟೆ ನಮ್ಮ ಚೆಂಬುಗುಡ್ಡೆ ಪಿಲಾರ್ ಸಂತೋಷ್ ನಗರ ಪರಿಸರಡು ಕಿಟ್ ವಿತರಣೆಗೆ ಶುರು ಮಾಡ್ತಾರೆ. ಈ ಒಂಜಿ ಕಿಟ್ಟು ವಿತರಣೆ ಕೊರೋಡು ಪನ್ಪುಣಂಚಿನ ಒಂಜಿ ಪ್ರೇರಣೆ ಎಂಚ ಬರ್ತದೆ. ನಾನು ಸುರುಕಾದ ಹೊಸಕೊರಲ್ದ ಮಾತ ವೀಕ್ಷಕ ಬಂಧುಗಳಿಗೆಲ್ಲ ಗೌರವಪೂರ್ಣ ನಮನಗಳನ್ನು ಸಂದವೆ. ನಮ್ಮ ಹೊಸಕೊರಲ್ದ ನಿರ್ದೇಶಕರು ಎನ್ನ ಆತ್ಮೀಯರು ವಿದ್ಯಾಧರನ್ನೇ ಭಾರಿ ಒಂದು ವ್ಯವಸ್ಥಿತವಾದ ಭಾರಿ ಎಡ್ಡೆ ಸದಸ್ಯರನ್ನ ಮತ್ತು ಪತ್ತೊಂದು ಭಾರಿ ಶೋಕದ ಹೊಸಕೊರಲ್ ಬಲಗನ ಮಂತೊಂದು ಈ ಒಂದು ಚಾನಲ್ನ ನಡಪವನ ಅರೆಗೆ ದೇವದೇವರು ಎಡ್ಡೆ ಮಲ್ಪಡನ್ಲ ಪ್ರಾರ್ಥನೆ ಮಂತೊಂದು ಮಾತೇರ್ಲ ಬಾರಿ ಮಲ್ಲ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಉಪ್ಪು ನಂಚಿನ ಸಂದರ್ಭ. ಇಡೀ ಜಗತ್ತೇ ಇನಿ ಕೊರೋನಾ ಪನ್ಪಿನ ಒಂಜಿ ಕಣ್ಣಿಗೆ ತೋಜಂದಿನ ಒಂಜಿ ವೈರಸ್ದ ಆಯಿನಂಚಿನ ಅನಾಹುತ ಇಡೀ ಜಗತ್ತದ ಜನ ಇನಿ ಆಯ್ತ ಬಗ್ಗೆ ಕಷ್ಟಪಡಪುನ ನಮ್ಮ ತೂಪ ಯಾನು ಸುರುಕಾದ ನಮ್ಮ ನಂಬುನ ಮಾತ ದೇವದೇವರಡ ಭಾರಿ ಭಕ್ತಿಡು ಪ್ರಾರ್ಥನೆ ಮನ್ಪುಣಿದ್ದಾರೆ ಎಂದು ಪನ್ನಗ ಆಯ್ನಾತ ಬೇಗ ಈ ಒಂಜಿ ಕೊರೋನಾ ಮಹಾಮಾರಿ ಹಿಡ್ದು ನಂಗೆ ಮುಕ್ತಿ ತಿಕ್ಕದು ಇಡೀ ಲೋಕದ ಜನ ಜೀವನ ವ್ಯವಸ್ಥಿತವಾದ ದುಂಬುದ ಲೆಕ್ಕನೆ ಆಯರೆ ಶ್ರೀ ದೇವರು ಅನುಗ್ರಹ ಮಲ್ಪಡು ಈ ಸಂದರ್ಭಡು ಪ್ರಾರ್ಥನೆ ಮನ್ಪು. ಕೊರೋನಾ ಹಿಡ್ದಾದ್ರ ಇಡೀ ಜನ ವಾ ರೀತಿ ಮಾತ ಬಂಗಡು ಇತ್ತೇರು ಪಂಪಿನ ಮಾತ ಏನಿ ಜಗತ್ತದಾದ್ಯಂತ ಇತ್ತೆ ದುಂಬುದ ಲೆಕ್ಕತ್ತು ಬುವೆ ಒಂಜಿ ಘಟನೆ ಅಂಡಲ್ಲ ಕೂಡಲೇ ನಂಗೆ ತೆರೆಯುವನಂಚಿನ ಸಾಮಾಜಿಕ ಜಾಲತಾಣಗಳು ನಮ್ಮ ಪತ್ರಿಕಾ ಮಾಧ್ಯಮಗಳು ನಮ್ಮ ದೃಶ್ಯ ಮಾಧ್ಯಮಗಳು ಒಟ್ಟು ಅದು ಮಾತ ವಿಷಯ ಕೂಡಲೇ ದಾನಜಿಂದನ ಕಿಶೋಟೊಂಜಿ ಮೊಬೈಲ್ ಉಂಡು ಕೂಡಲೇ ನಂಗೆ ವಿಚಾರಗಳು ತೆರೆಯುಂಡು. ಆ ನಿಟ್ಟಿಡು ಇನ್ನು ಕೊರೋನಾ ಹಿಡ್ದಾದ್ರ ಮಸ್ತ್ ಜನ ಇಡೀ ಮಾತೆರ್ಲ ಅಕುಲು ಮೆಕುಲಂದತ್ತು ಮಾತೆರ್ಲ ಭಾಳ ಕಷ್ಟದ ಪರಿಸ್ಥಿತಿಯನ್ನು ಎದುರಿಸುವನಂಚಿನ ಸಂದರ್ಭ ಇಲ್ಲಲ್ದು ಪಿದಾಡು ನಂಚಿನೇ ಒಂಜಿ ರೀತಿಯ ಪೋಡಿಗೆದ ಒಂಜಿ ಸಂದರ್ಭಡು ಮಾತೆರ್ಲ ಏನಿ ಉಲ್ಲ ಯಾನ್ ಪನ್ಪುಣಿದಾನೆಂದು ಪನ್ನಾಗ ಕೊರೋನಾದ ಬಗ್ಗೆ ಪೋಡಿನಂಚಿನ ಅಗತ್ಯದ ಲಜ್ಜಿ ಭಾಳ ಮುಖ್ಯವಾದ ನಮ್ಮ ಜಾಗ್ರತೆ. ಇನಿ ನಮ್ಮ ದೇಶದ ಪ್ರಧಾನಿಗಳು ನಮ್ಮ ರಾಜ್ಯದ ಗೌರವಾನ್ವಿತ ಮುಖ್ಯಮಂತ್ರಿ BS ಯಡಿಯೂರಪ್ಪರು ನಮ್ಮ
ಬೇತೆ ಬೇತೆ ಆಸ್ಪತ್ರೆದ ವೈದ್ಯರನಕಲು ಅಲ್ಪ ಕೆಲಸ ಮನ್ಪುನಂಚಿನ ನರ್ಸ್ನಕಲು ಅದಿಪ್ಪು ದಾದಿನಕಲು ಅದಿಪ್ಪು ಅಥವಾ ಅಲ್ಪ ಸಿಬ್ಬಂದಿ ವರ್ಗದಕಲು ಅದಿಪ್ಪು ನಮ್ಮ ಪೊಲೀಸ್ ಇಲಾಖೆದ ಅಧಿಕಾರಿನಕಲು ಸಿಬ್ಬಂದಿ ವರ್ಗದಕಲು ಅದಿಪ್ಪು ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪ್ರತಿನಿಧಿಕಲು ಅದಿಪ್ಪುಲು ಆಯಿತು ಒಟ್ಟಿಗೆ ನಮ್ಮ ಆಶಾ ಕಾರ್ಯಕರ್ತೆಯರು ನಮ್ಮ ಅಂಗನವಾಡಿ ಕಾರ್ಯಕರ್ತೆಯರು ನಮ್ಮ ಮಾಧ್ಯಮದ ಮಿತ್ರರು ಮಿಕ್ಕಲು ಮಾತಿರಲ ಒಂಜಿ ರೀತಿಡ್ ಆರೋಗ್ಯ ಸೈನಿಕರಾದ ಕೊರೋನಾದ ವಿರುದ್ಧ ಹೋರಾಟ ಮನ್ಪುನಂಚಿನ ನಮ್ಮ ತೂಪ ಇನ್ನು ಮಸ್ತ್ ರಾಜಕೀಯ ಪಕ್ಷದ ಕುಲಾದಿಪ್ಪು ಅಷ್ಟೊಂದು ಜನಪ್ರತಿನಿಧಿ ಕುಲಾದಿಪ್ಪು ಮಾತಿರಲ ಸೇರಿದು ನಮ್ಮ ಜಿಲ್ಲೆದ ಅಧಿಕಾರಿನಕ್ಲಾದಿಪ್ಪು ಮಂತ್ರಿನಕ್ಲು ಮಾತು ಸೇರಿದು ಈ ಒಂದು ಕೊರೋನಾದ ವಿರುದ್ಧ ಕೆಲಸ ಮನ್ಪುನಂಚಿನ ಆಯ್ನಾತು ಬೇಗ ಈ ಕೊರೋನಾ ಮುಕ್ತ ಮಲ್ಪೋಡು ಪನ್ಪಿನ ವಿಚಾರ ಮಸ್ತು ಜನ ಕೆಲಸ ಮತ್ತೊಂದು ದೇವೇರು ಐಕ್ ಮಾತೆರೆಗಿಲ ಅಕ್ಲೆ ಗೆಡ್ಡೆ ಮಲ್ಪಾಡು ಈ ಸಂದರ್ಭಡ್ಲ ಪನೊಂದು ಕೊರೋನಾದ ಸಂದರ್ಭಡ್ ಎಂಕಲ್ನ ಜಿಲ್ಲಾ ಪಂಚಾಯತ್ದ ಗೌರವಾನ್ವಿತ ಸದಸ್ಯೆ ಧನಶಕ್ಕ ಯಾನಿಂಚೆನೆ ಫೋನ್ ಮನ್ಪುನಾಗ ಕೊರೋನಾದ ಶುರುವಾದ ರಡ್ಡು ಲಾಕ್ಡೌನ್ ಆಯ್ನ ಮನದನಿ ಇಂಚೆ ಪಂಡಿರು ಬೇತೆ ಬೇತೆ ರೀತಿಡನ್ನ ಕಷ್ಟದನ್ನ ತಕ್ಕಲಾಕಿ ಏನು ಬಂಡೆ వచ్చి ನಾಲ್ ಇಲ್ಲಿ ಇತ್ತು ತೆಜುಪಾಲೆ ನಮ್ಮ ಅರ್ಧಾಪಿನಂಚಿನ ಜಲಿಲ ಸೇವೆ ಮಲ್ಪುಗ ಪಂಪಿನ ಆ ಉದ್ದೇಶಡ್ ಪ್ರಾರಂಭ ಮಂತಿನಂಚಿನ ಆ ಒಂಜಿ ಆಹಾರ ಕಿಟ್ ಒಂಜಿ ಯಾನದಲ್ಲ ಮಸ್ತುದಲ್ಲ ಕೊರ್ತಜಿ ಎನ್ನಡ್ದ ಆಯ್ನಂಚಿನ ಒಂಜಿ ಜಲಿಲ ಸೇವೆ ಒಂಜಿ 5 kg ಅರಿ 1 kg ದಾತು ಸಕ್ಕರೆ ಒಂಜಿ ಅರ್ಧ kg ಚಾಹುಡಿ ಒಂಜಿ ಮೂಜಿ ಸಾಬೂನು ಬೊಕ್ಕ 1/4 kg ಬೇಳೆ ಬೊಕ್ಕ ಒಂಜಿ ಕಾಲ್ಗೇಟ್ ನೀನು ಮಾತ ದೀದು ಮಾತ ಇಲ್ಲಡೆಲ್ಲ ಕೊರ್ಪುನಂಚಿನ ಹೆಚ್ಚಿನ ಏರಿಯಾಗ ಮಾತ ಅವಶ್ಯಕತೆ ಉಂಡು ಅಕ್ಲೆಂಡು ತೂದು ನಮ್ಮ ಕೊರ್ಪುನಂಚಿನ ವ್ಯವಸ್ಥೆ ಮಂತ ದೇವೇರನ ದಯಟ್ ಸುಮಾರು ಒಂಜಿ ಸಾವಿರ 1.5 ಮಿತ್ತು ಇಲ್ಲಾಗ ನಮ್ಮ ವೈಯಕ್ತಿಕವಾದ ನಮ್ಮ ವಿದ್ಯಾಸಂಸ್ಥೆ ಪರವಾದ ನಮ್ಮ ಐನ ಕೊರ್ತ ದೇವೇರು ನಮ್ಮಡ ಕೊರ್ಪಾದೇರು ಆ ನಿಟ್ಟಿಡ ಆ ಒಂಜಿ ಧನ್ಯತಾ ಭಾವಲ ನಮ್ಮಡ ಉಂಡು ಈ ಕಷ್ಟದ ಪುರ್ತುಡು ನಮ್ಮ ಏರಿಗೆ ಮಾತ ಸಹಾಯ ಮನ್ಪೋನ ಖಂಡಿತವಾದ ದೇವೇರು ನಂಗೆ ಐಕ್ ಆಶೀರ್ವಾದ ಮನ್ಪೇಡು ಪಂಪಿನ ಒಂಜಿ ಬಲವಾಯಿನ ನಂಬಿಕೆನೇ ಜೀವಂದನೆ ಒಟ್ಟು ಅದು ಈ ಕೊರೋನಾದ ಸಂದರ್ಭಡು ಮಾತ ಜನಕುಲ್ಲ ಅಕ್ಲಕ್ಲೇರ್ ದಾಪಿನಂಚಿನ ಸಹಾಯ ಸಹಕಾರನು ಜನಕ್ಲೆಗೆ ಮನ್ಪುಣಿನ ನಮ್ಮ ತೂತ ಭಾರತೀಯ ಜನತಾ ಪಕ್ಷದಲ್ಲ ಮಸ್ತ್ ಆಹಾರ ಕಿಟ್ಲನ್ನು ಕೊಡ್ತೇರು ಇತರ ರಾಜಕೀಯ ಪಕ್ಷದ ಕುಲ್ಲ ಕೊಡ್ತೇರು ಸಂಘ ಸಂಸ್ಥೆದ ಕುಲ್ಲು ಕೊಡ್ತೇರು ಬೇತೆ ಬೇತೆ ರೀತಿಡು ತನಗಾಪುನಂಚಿನ ಸಹಾಯ ಸಹಕಾರನ ಜನಕ್ಲೆಗೆ ಮಲ್ತೇರು ನಿಜವಾದಲ ಅಭಿನಂದನೀಯ ಅಕ್ಲೆಗೆ ಮಾತೆರೆಗ್ಲ ದೇವರು ಎಡ್ಡೆ ಮಲ್ಪಾಡಂದಲ್ಲ ಈ ಸಂದರ್ಭಡಿಯನ್ನು ಪನ್ಪೆ ತನ್ನಡ್ದಾತಿನಾತು ಕೊರ್ಪೆ ಪಂಪುನವು ಮಲ್ಲ ವಿಷಯ ದಯದು ಪಂಡ ಮುರ್ಕುನಾಗ ಒಂಜಿ ಪಂತಿ ಕಡ್ಡಿ ತಿಕ್ಕಣಲ್ಲ ಅವು ಮಲ್ಲ ಒಂದು ವಿಷಯಕ್ಕೆ ದಯದು ಪಂಡ ಆಸರದಾದೊಂಡು ನಾಡೊಂದು ಪುನಂಚಿನ ಪೊರ್ತುಡು ಲಾಕ್ಡೌನ್ ಪನ್ಪುನಂಚಿನ ಒಂಜಿ ಕಲ್ಪನೆನೇ ಆ ಸಂದರ್ಭಡು ಪೊಸತ್ತು ಇಂಚ ಆ ಒಂದು ಏರ್ಲ ಎನ್ನೆಂದಿನಂಚಿನ ಒಂಜಿ ವಿಷಯ ಇಡೀ ದೇಶನೇ ಇಲ್ಲದೊಲೈ ಕುಲ್ಲು ಜನಕುಲು ಮಾತೆರ್ಲ ಇಲ್ಲದೊಲೈ ಕುಲ್ಲೊಡಾವು ಪನ್ಪುನಂಚಿನ ಒಂಜಿ ಕಲ್ಪನೆನು ಎನ್ನೆರೆ ಸಾಧ್ಯಜ್ಜಿ ಅಂಚಿತ್ತಿನ ಸಂದರ್ಭಡು ಇಲ್ಲದೊಲೈ ಕುಲ್ಲುದಾನಾಗ ಬೆನೆರೆಜ್ಜಿಂದ ನುಪ್ಪುಗುದಾನೆ ತಿನಿಯರೆ ದಾದ ಅಂತ ಪನ್ಪುನಂಚಿ ಸಂದರ್ಭಡು ಈರ್ಕೊರ್ನ ಆ ಸೇವೆ ಅವು ನಿಜವಾದ ಭಾರಿ ಮಲ್ಲ ಸೇವೆ ಐನು ಇತ್ತೆಲ್ಲ ಜನಕುಲು ಎನ್ನೆಂದುಲ್ಲೇರು ರವೀಂದ್ರ ಶೆಟ್ಟರ್ ಎಂಕ್ಲೆ ಬತ್ತದು ಕೊರಿಯರು ರವೀಂದ್ರ ಶೆಟ್ಟರ್ ಎಂಕುಲು ಕೇನಿಗೂಡ್ಲೆ ಕೊರಿಯರು ಪನ್ಪುನಂಚಿನ ಅಕಲ್ನ ಪಾತೆರ ಅಕಲ್ನ ಹಾರೈಕೆ ಅವು ಇರ್ನ ಬದುಕಿಗೆ ಅವು ಪಂಡೊಂದು ಇತ್ತ ಅಂಚಿನ ಸಂದರ್ಭಡು ಒಂಜಿ ಲಾಕ್ಡೌನ್ ಆದ ಕೊರೋನಾದ ಭಂಗದ ಸಂದರ್ಭಡು ಇರು ಬೇತೆ ಬೇತೆ ಕಡೆಕ್ಲ ಕೇವಲ ಕಿಟ್ ಆಹಾರ ಕಿಟ್ ಮಾತ್ರ ಕೊಡ್ತೀನತ್ತು ಕೆಲವು ಕಡೆಗೆ ಆರಿ ದೇವಸ್ಥಾನಗಳಿಗೆ ಸಂಘ ಸಂಸ್ಥೆಗಳಿಗೆ ಇಂಚ ಬೇತೆ ಬೇತೆ ಎಂದೇನು ಒದಗಾದು ಕೊಡ್ತಾರೆ ಕೆಲವು ಸಂಘ ಸಂಸ್ಥೆದಕ್ಕಲು ಅತಂದ ಯುವಕ ಮಂಡಳದಕ್ಕಲು ಫೋನ್ ಮಂಚದ ವಿಚಾರ ಮನ್ಪುನಾಗ ಏನಾರ್ದಾಪು ನಂಚಿನ ಸಹಕರಣೆಯನ್ನು ಖಂಡಿತವಾದಲ ಮಂತದೆ ನಮಕ್ ಮಾತಿರೆಗಿಲ ಈ ರೀತಿ ಕೆಲಸ ಮನ್ಪುನಂಚಿನ ಶಕ್ತಿನ ದೇವರು ಕೊರಡು ಪಂಡದು ಏನು ಪ್ರಾರ್ಥನೆ ಮಾಡಿ ಸತ್ಯವಾಗ್ಲ ದೇವರು ಮಾತೆರೆಗಳ ಇಂಚಿತ್ತಿನ ಶಕ್ತಿ ಕೊರಡು ಮಾತೆರೆಗಳ ಮನಸ್ಸು ಕೊರಡು ಬಣ್ಣು ದಯಪಂಡ ಹೆಚ್ಚಿನ ಕಳ್ಳ ಕೆಲವೆರಡು ಇತ್ತಿನಕ್ಲೆಗಳ ಮನಸ್ಸು ದೇವೇರು ಕೊರಡು ದಯಂದು ಬಣ್ಣು 1-2 ಜನಕ್ಕೆ ಕೊರ್ಪುಣ ಒಂಜಿ ಕೆಲವೇರು ಮಂತದೆ ರಾಂಡ ಜಿಂಜ ಜನಕ್ಕೆ ಅವಳ ವೈಯಕ್ತಿಕ ನೆಲೆಟ್ಟು ಈತು 1,500 ಜನಕ್ಕೆಲ್ಲ ಹೆಚ್ಚ ಒಂಜಿ ಆಹಾರ ಕಿಟ್ಟು ಕೊರ್ಪು ನಿಂದು ಬಂಡ ಅವು ನಿಜವಾದ ಭಾರಿ ಮಲ್ಲ ಸೇವೆ ಎಂದೇ ಪನೊಲಿ ಈ ಸಂದರ್ಭಡು ನೆಕ್ಕು ಬಡದು ಹೊಸಕೊರಲ್ ಬಳಗದ ಮಾತ ಬಂದುಲ್ಲ ಪರವಾದ ರವೀಂದ್ರ ಶೆಟ್ಟರಿಗೆ ವಿಶೇಷವಾದ ಅಭಿನಂದನೆ ಸಂದಾವದಲ್ಲ ಅರ್ನ ಇಂಚಿನ ಸಾಮಾಜಿಕ ಕಳಕಳಿದ ಸೇವೆ ಅವು ನಿರಂತರವಾದ ನಡಪೊಡು ನಾಡು ದೇವರ ಆ ಶಕ್ತಿ ನರೆ ಖಂಡಿತವಾದಲ ಕೊರಡು ಪಂಡೊಂದು ಇತ್ತೆ ಲಾಕ್ಡೌನ್ ಆಂಡು ಕೊರೋನಾದ ಒಂಜಿ ನಿಯಂತ್ರಣಕ್ಕೆ ಬಡದು ಸರಕಾರಲು ಪೊಣೆ ಒಂದುಲ್ಲ ಮಾತಾ ಒಂದುಂಡು ದೆತ್ತ ನಡುಟು ಪಿದೈ ರಾಜ್ಯದ ಬರ್ಪುನಕ್ಲಿಲ್ಲ ಲೆತ್ತೊಂದು ಬರಡು ಪನ್ಪುನಂಚಿನ ಕೆಲಸ ಒಂದು ಪೂರ ಆಡಳಿತ ವರ್ಗದ ಆ ಒಂದುಂಡು ನೆಕ್ ಪರ ವಿರೋಧ ಹೇಳಿಕೆಲ್ ಕೆಲವೊಂದೇ ಬರೋದುಂಡು ದೆತ್ತ ಒಟ್ಟೊಟ್ಟಿಗೆ ಲಾಕ್ಡೌನ್ ಹಂತವಾದ ಸಡಲಿಕೆ ಆದ ಇತ್ತ ಶಾಲೆಲೇನು ಪುನರಾರಂಭ ಮನ್ಪುನಂಚಿನ ಒಂಜಿ ಸಮಯದ ಬಗೆಟ್ ಚರ್ಚೆಲ ಒಂದುಂಡು
ಅಭಿಪ್ರಾಯ ಸಂಗ್ರಹలు ఆవుడు పన్పునంచిన పాత్రలకి ಏನೊಂದುಂಡು ಇಂಚ ಬೇತೆ ಬೇತೆ ವಿಷಯಗಳು ಆವೊಂದುಂಡು ಈರು ಒಂಜಿ ಶಿಕ್ಷಣ ರಂಗೋಡು ಈತು ವರ್ಷ ಸೇವೆ ಸಂದೈನರಾದು ಶಿಕ್ಷಣದ ಬಗ್ಗೆ ಎಡ್ಡೆ ತೆರಿನಾರಾದು ಒಂಜಿ ಶಿಕ್ಷಣ ಸಂಸ್ಥೆನು ಸ್ವತಃ ಸಂಸ್ಥಾಪಕರಾದ ನಡಪೈನರಾದು ಶಾಲೆಲೇನು ಆರಂಭ ಮನ್ಪೊಲಿಯ ಬಲ್ಲಿಯ ಈರು ಪಂಡಿನ ಶಾಲಾರಂಭದ ಬಗ್ಗೆ ಪಾತ್ರೆನಿಗೆ ದುಂಬು ಇರು ಪಿದೈ ರಾಜ್ಯಡ್ದು ವಿದೇಶಡ್ದು ಬತ್ತಿನ ಕೊರೋನಾದ ಸಂದರ್ಭದ ಬತ್ತಿನಕ್ಲ ಬಗ್ಗೆ ಬಂಡಾರೆ ಯಾರು ನಿಜವಾದ ಪನ್ಪಣಿದಾನೆಂದು ಪನ್ನಾಗ ಇನಿ ಮಸ್ತು ಜನ ನಮ್ಮ ಕುಲೆ ನಮ್ಮ ತುಳುನಾಡದ ಕುಲು ನಮ್ಮ ಕನ್ನಡಿಗರು ನಮ್ಮ ಊರುಡೆ ಪುಟ್ಟದ ಬುಲೆತಿನ ಕುಲು ಅಕ್ಕಲ್ನ ಉದ್ಯೋಗಕ್ಕೆ ಬೋಡೋದು ಬೇತೆ ಬೇತೆ ಅವು ವಿದೇಶಗ ಬಾಂಬೆಗ ತನ್ನ ಬೇತೆ ರಾಜ್ಯಗಳಿಗೆ ಪೋದುಪ್ಪೇರು ಆಂಡ್ ಅಕ್ಕಲ್ನ ಊರಿಗೆ ಬಂದಾಗ ನಮ್ಮ ಅಕ್ಕಲಿನ ಆತೆ ಪ್ರೀತಿಡು ಸ್ವಾಗತ ಮನ್ಪುಣಂಚಿನ ನಮ್ಮ ಧರ್ಮ ಅದುಂಡು ಈ ಒಂದು ಶೀಕ್ ಬತ್ತಿನ ಸಂದರ್ಭಡು ನಮ್ಮ ಏರೆಲ್ಲ ದೂರ ಮನ್ಪುಣಂಚಿನ ಪ್ರಶ್ನೆ ನಮ್ಮ ಮನ್ಪೇರ ಖಂಡಿತವಾದ್ಲ ಬರಲಿ ಐಟ್ಲ ಎಂಕ ಭಾಳ ಹಿಂದುವಾಪಿನಿದ್ದಾನೆ ಅಂತ ಬಂದಾಗ ಇನಿ ಮಹಾರಾಷ್ಟ್ರದ ಬಗ್ಗೆ ಮಸ್ತು ಜನ ಪಾತಿರುವರು ಇನಿ ನಂಗೆ ಮಾತೆರಲು ಗೊತ್ತುಂಡು ತುಳುನಾಡು ಒವೇ ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಆದಿಪ್ಪು ಅತ್ತಂದಾಡ ಬೇತೆ ಬೇತೆ ನಾಗದರ್ಶನ ಆದಿಪ್ಪು ಅತ್ತಂದಾಡ ಬೇತೆ ರೀತಿದ ಎಡ್ಡೆ ಕೆಲಸ ಕಾರ್ಯಕ್ರಮ ಒಂಜಿ ಕಟ್ಟಡ ನಿರ್ಮಾಣ ಭವನ ನಿರ್ಮಾಣ ಇಂಚ ಮಾತಾನಾಗ ಮಾತೆರಲ ಪನ್ಪುಣ್ಯ ಸುರುಕು ಬೊಂಬೈಗೆ ಪೋಯಿದ್ದು ಆ ಮಹಾರಾಷ್ಟ್ರದ ಅಕುಲ್ನ ಬಾಂಬೆದ ಅಕಲ್ನ ಪಾಪ ಆ ಬಂಗುಡು ಅಕುಲು ಒಂಜಿ ಪಾತೆರುಂಡು ಸ್ವಾಧೀನ ಭೂಮಸೂದೆ ಬಂದಾಗ ನಮ್ಮ ಹಿರಿಯಕಲು ಪಂತಿನ ಪಾತೆರೆ ಎಂಚಾದ ಬಂದಾಗ ಕೆಲವರು ಓಡಿ ಒಳ್ಳೆದಾದರು ಕೆಲವರು ಓದಿ ಒಳ್ಳೆದಾದರು ಆತ ಬಂಗದ ಪೊರ್ತುಡು ತನ್ನ ಜೀವನ ಸಾಗಿಸೇರಬೋಡದು ಮಸ್ತು ಜನ ಊರು ಬುಡ್ದು ಪೋದು ಇನಿ ನಮ್ಮ ಮಕ್ಕಳು ಮಸ್ತು ಹೋಟೆಲ್ ಉದ್ಯಮ ಮಾಡು ಬೇತೆ ಬೇತೆ ಉದ್ಯಮ ಮಾಡು ಭಾರಿ ಮಲ್ಲ ಪುದಾರಿ ಪಡೆತನ ಮಸ್ತು ಜನ ನಮ್ಮ ಕನ್ನ ಎದುರುಳ್ಳಿರಿ ಇನ್ನು ಅಕ್ಲು ಮಾತ ಅಲ್ಪ ಅಕ್ಲನ ಹೋಟೆಲ್ದ ಉದ್ಯಮದ ಅಕ್ಲಾದಿಪ್ಪು ಅಚ್ಚುದನ ಹೋಟೆಲ್ ಇತ್ತಿನ ಸಿಬ್ಬಂದಿ ವರ್ಗದ ಅಕ್ಲಾದಿಪ್ಪು ಮಾತಿರಲ್ಲ ಬಂಗೊಡುಲೇರು ಆ ಸಂದರ್ಭಡು ಅಕ್ಲಿಗೆ ಒಂಚ ದಾನೆ ಹಾಕೊಂಡು ಪನ್ನಾಗ ಎಂಕ್ಲಿಗೆ ಆಯ್ನಾತ ಬಗ್ಗೆ ಎಂಕ್ಲ ಊರು ಸೇರುಡು ಪಂಪಿನ ಮಲ್ಲ ಒಂಜಿ ಮನಸ್ಸು ಹಾಕ್ಲಿಕ್ಕೆ ಪುಂಡು ಆ ಸಂದರ್ಭಡು ಅಕ್ಲು ಊರಿಗೆ ಬಂದಾಗ ನಮ್ಮ ಅಕ್ಲಿನ ಒವೇ ರೀತಿದ ಒಂಜಿ ಭೇದ ಭಾವ ಅಕ್ಕಳಿನ ಪೊರ್ಲುಡು ಸ್ವಾಗತ ಮಂಚದ ಅಕ್ಕಳಿಗೆ ಬೋರ್ಡಾಪಿನ ವ್ಯವಸ್ಥೆಯನ್ನು ಇನ್ನು ಜಿಲ್ಲಾಡಳಿತ ನಾವು ಮೆಚ್ಚುಗೆ ವ್ಯಕ್ತಪಡಿಸೋದು ದಾಯಕಂತ ಬಂದಾಗ ಜಿಲ್ಲಾಡಳಿತ ನಮ್ಮ ಉಸ್ತುವಾರಿ ಸಚಿವರಾದಿಪ್ಪರು ನಮ್ಮ ಸಂಸದರಾದಿಪ್ಪು ನಮ್ಮ ಬಾಕಿದ ಶಾಸಕಿಯರಾದಿಪ್ಪು ಅಥವಾ ಇತರ ರಾಜಕೀಯ ಪಕ್ಷದ ನಾಯಕರು ಭಾರಿ ಸೋಕುಡು ಮಾತಾ ವ್ಯವಸ್ಥೆನ ಜಿಲ್ಲಾಡಳಿತ ಮಂಚೊಂದುಂಡು ಯಾನು ಪನ್ಪುಣಿದಾನೆ ಅಂತ ಬಂದಾಗ ಮಹಾರಾಷ್ಟ್ರದಕ್ಕಳು ಬತ್ತಿನಾಕಲು ಬಾಂಬೆ ಹಿಡ್ದು ಪೂನಾಡ್ದು ಬತ್ತಿನಾಕಲು ಅಥವಾ ದುಬೈ ಹಿಡ್ದು ಬತ್ತಿನ ಮಾತ ನಮ್ಮಕ್ಲೆ ಆಂಡ್ ಅಕುಲುಲ್ಲ ಒಂದು ಜಾಗೃತಿ ಹಿಡಿ ಬರೋಡು ಎಂಚ ಅಂತ ಬಂದಾಗ 14 ದಿನ ಕ್ವಾರಂಟೈನ್ ಇತ್ತದು ಏನಾಡ್ದು ಕುಡಿರೆಗೆ ಉಪದ್ರಯರ ಬಲ್ಲಿ ಅಥವಾ ನನ್ನ ಸಮಾಜಕ್ಕೆ ಉಪದ್ರಯರ ಬಲ್ಲಿ ಪಂಪಿನ ಒಂದು ಚಿಂತನೆಲ್ಲ ಆಕಲ್ಡ ಒಪ್ಪೋಡು ಒಟ್ಟಾದು ದಾನೆ ಅಂತ ಬಂದಾಗ ಈ ಒಂದು ಕೊರೋನಾ ಮಹಾಮಾರಿದ ವಿರುದ್ಧ ನಾವು ಮಾತಿರಲ್ಲ ಒಟ್ಟಾದು ಒಗ್ಗಟ್ಟಾದು ಹೋರಾಟ ಮಂತಂದಾನ ಖಂಡಿತವಾದಲ್ಲ ನೆಟ್ಟು ಮುಕ್ತಿ ತಿಕ್ಕಿಯರ ಖಂಡಿತವಾದಲ್ಲ ಸಾಧ್ಯತೆ ಉಂಡು ಪಂಡು ಮಹಾರಾಷ್ಟ್ರದಕ್ಕಳು ವಿದೇಶದಕ್ಕಳು ಏರ್ಲ ಈ ಬಗ್ಗೆ ಒವೇ ರೀತಿಯ ಬೇಸರ ಬೇನೆ ಪಡೆಯೊಂದೇ ನಮ್ಮವರೆಗೂ ಒವೇ ಪುರ್ತಲು ಹಾಕಲು ಬತ್ತನಕ್ಕೆ ನಮ್ಮ ಸ್ವಾಗತ ಮನ್ಪೊಡು ಈ ಸಂದರ್ಭ ಯಾನು ಪಣೊಂದು ಆತ್ಮೀಯ ವೀಕ್ಷಕ ಬಾಂಧವರೇ ಪುಸ್ತಕದ ವಿಶೇಷ ಪಾತೆರ ಕೆತ್ತೆಟ್ಟು ಕೊರೋನಾದ ವಿಷಯನೂ ಒಂಜಿ ಪ್ರಾಸ್ತಾವಿಕವಾದ ಪಾತೆರ್ಲೆಕ್ಕ ಪಾತೆರೆ ನಂಗೆ ನಮ್ಮ ಮುಖ್ಯ ಉದ್ದೇಶ ಪುನಿ ಇತ್ತ ಶಾಲೆಲು ಆರಂಭ ಆವಡ ಬರ್ಚ ಪನ್ಪುಣಂಚಿನ ಚರ್ಚೆಲು ಭಾರಿ ಆದಾವುದುಂಡು ಸರ್ಕಾರಲ ನೆತ್ತ ಬಗೆಟ್ ದಿನಕ್ಕೊಂಜಿ ಬಗೆಟ್ ನಿರ್ಧಾರಲು ದೆತ್ತೊಂದುಂಡು ಆನ್ಲೈನ್ ಕ್ಲಾಸುಲು ಶಾಲೆ ಇಂಚ ಡೇಟ್ಗೆ ಇಂಚಿನ ತಾರೀಕು ಶುರು ಆಪುಂಡು ಜುಲೈಡ್ ಆಪುಂಡು ಆಗಸ್ಟ್ ಆಪುಂಡು ಇತ್ತೆ ನಮ್ಮ ರವೀಂದ್ರ ಶೆಟ್ಟರ್ಕೆ ಒಂದು ಆರ್ದಾಯ ಬಂಡಾರೊಂಜಿ ಆಂಗ್ಲ ಮಾಧ್ಯಮ ಶಾಲೆದ ಸಂಸ್ಥಾಪಕರಾದ ಶಿಕ್ಷಣ ಕ್ಷೇತ್ರದ ಸೇವೆ ತಂದಾಯಿನಾರು ಇರ್ದಾದ ಪನ್ಪರ್ ರವೀಂದ್ರ ಶೆಟ್ಟರ್ ಇತ್ತೆ ಯಾನು ಶಿಕ್ಷಣ ಒಂದು ಕ್ಷೇತ್ರಗೆ ಸಾರತ್ತ ವರ್ಮಣೋತ್ತು ಸಂಪತ್ತು ಒಂಜೇಟು ನಮ್ಮ ದೇರಳಕಟ್ಟೆದ ಅಪ್ಪಗ ಬಾರಿ ಮಲ್ಲ ಪುದಾರ ಪಡೆತಿರಂಚಿನ ಆಯುರ್ವೇದ ಡಾಕ್ಟರ್ ಬಾಲಕೃಷ್ಣ ಮುದ್ದಿಯರು ಅರ್ನ ಬಿಲ್ಡಿಂಗ್ಡು ಒಂಜಿ ಬಾಡಿಗೆದ ಒಂಜಿ ರೂಮನ್ಗೆ ತಂದು ಅಲ್ಪ ರತ್ನ ಎನ್ನ ಅಮ್ಮನ ಪುದರ್ಡು ಸುರುಮಂತಿರಂಚಿನ ವಿದ್ಯಾಸಂಸ್ಥೆ ಪ್ರಾರಂಭಡು 1992 ಅವು ನಿರಂತರವಾದ ಮಾತೇನಲ್ಲ ಸಹಕಾರಡು ಅಪ್ಪಗ ಟ್ಯುಟೋರಿಯಲ್ ಕಾಲೇಜಿಂದ ಪನ್ನಾಗ ಭಾರಿ ಮಲ್ಲಂದು ಓಡೆ ಇರ್ನ ಪಂಪ್ ಹಿಡಿದು ಸುಮಾರು ಕನ್ಯಾನ ಮುಟ್ಟ ಓಲ್ಲ ಟ್ಯುಟೋರಿಯಲ್ ಕಾಲೇಜ್ ಪಂಪಿನ ಇಜ್ಜಾಡು ಟ್ಯುಟೋರಿಯಲ್ ಕಾಲೇಜಿಂದ ಪನ್ನಾಗ ಒಂಜಿ ಖಾಸಗಿ ವಿದ್ಯಾಸಂಸ್ಥೆ ಏರು ಆಜನೇ ತರಗತಿಡ ಏಳನೆಟ ಎನ್ಮನೆಡ ಎರಡು ಫೇಲ್ ಆಯ್ರು ಅಕ್ಲಂಡ ಸೀದಾ ಡೈರೆಕ್ಟ್ ಆದ್ದು 10ನೇ ತರಗತಿ ಕುಲ್ಲವಣಿ ಏರು ಫಸ್ಟ್ PUC ಪಾಸ್ ಆಯ್ತಾರೆ ಅಕ್ಲಂಡ ಸೀದಾವಾದ್ದು ಸೆಕೆಂಡ್ PUC ಕುಲ್ಲವಣಿ ಬಕ್ ವಿದ್ಯಾಭ್ಯಾಸ ಇಜ್ಜಂದೆಲ್ಲ ಅಕ್ಲಿಗೆ ವಿದ್ಯಾಭ್ಯಾಸನ ಕೊರ್ಪುಣಂಚಿನ ಒಂಜಿ ಖಾಸಗಿ ಶಿಕ್ಷಣ ಟ್ಯುಟೋರಿಯಲ್ ಶಿಕ್ಷಣ ಪಣದಿತ್ತನು ಐನ ಪ್ರಾರಂಭ ಮಂತದ್ದು ಐಡ್ದು ಬೊಕ್ಕ ಸಾರತ್ತ ವರ್ಮಣ್ಣತ್ತು ಸಂಪತ್ತೇನು ಮಾಡಿ ಎನ್ನ ಅಮ್ಮನ ಪುದರ್ಡು ಒಂಜಿ ಟ್ರಸ್ಟ್ ರತ್ನ ಎಜುಕೇಷನ್ ಟ್ರಸ್ಟ್ ಎಂದು ಮಂತದ್ದು ಐಟ್ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ಎಂದು ನಮ್ಮ ಶಾಲೆನೇ ಶುರುಮಂತ ಅವು ಭಾರಿ ಶೋಕುಡು
ಆ ಪೊರ್ತುಡು ಎಂಕ್ಲ ನಮ್ಮ ಮಾಜಿ ಶಾಸಕಿಯರು ನಮ್ಮ ಉಳ್ಳಾಳದ ಕವಿಕುಲು ದಿವಂಗತ ಇದ್ದಿನ ಬೇರೆ ಬಕ್ಕ ನಮ್ಮ ಜಯರಾಮ್ ಶೆಟ್ಟಿ ನಮ್ಮ ಚರ್ಚಿದ ಧರ್ಮಗುರುಕುಲು ಭಾಳ ಮುಖ್ಯವಾದ ಒಂದು ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತಿದ್ದಾರೆ ನಮ್ಮ ಒಡಿಯೂರದ ಸ್ವಾಮೀಜಿರು ಮಾತಾ ಧರ್ಮದ ಕುಳಿತದ್ದು ಮಾತಾ ಜನಪರಿತದ್ದು ಪ್ರಾರಂಭ ಆಯ್ನಂಚಿನ ವಿದ್ಯಾಸಂಸ್ಥೆ ಇನಿ ಈ ಒಂಜಿ ಮಟ್ಟಗೆ ಬರೋಡಂದಾನ ಎಂಗ್ಲ ದೇರಳಕಟ್ಟೆ ಬೆಲ್ಮ ಗ್ರಾಮದ ಮಾತ ಜನಕಲ್ನ ಒಂಜಿ ಸಹಕಾರ ಮಾತೆರ್ನ ಸಹಕಾರಡ್ ಭಾರಿ ಪೊರ್ಲುಡು ಇನಿ ನಡ್ತದುಂಡು ಯಾನು ಭಾಳ ಮುಖ್ಯವಾದ ಎನ್ನ ಅಮ್ಮನ ಪುದರ್ಡ್ ಸುರುಮಂತೊಂದು ಎನ್ನ ದೈವದೇವರನ್ನು ದುಂಬುದಿ ಒಂದು ಎನ್ನ ಗುರು ರಿಯಾಕ್ರನ್ನ ಮಾರ್ಗದರ್ಶನಗೆ ತಂದು ಪ್ರಾರಂಭ ಮಂತಿರಂಚಿನ ವಿದ್ಯಾಸಂಸ್ಥೆ ಇನಿ ಭಾರಿ ಪೊರ್ಲುಡು ಸುಮಾರು ಸ್ವಲ್ಪ ಒರ್ಬನೂತ ಅಜ್ಪತ್ತೊರ್ಬ ಜೋಕುಲು ಈ ವರ್ಷ ಎನ್ನ ಸೈರಡ್ ಜೋಕುಲು ಕಲ್ತೊಂದುಲ್ಲೇರು ಐಟ್ 504 ಆಣ್ ಜೋಕುಲು 455 ಪೊನ್ ಜೋಕುಲು ಒಟ್ಟು 954 ಜೋಕುಲು ಇನಿ LKG ಹಿಡಿದು 10ನೇ ಮುಟ್ಟದ ಒಂಜಿ ತರಗತಿ ನಮ್ಮ ಶಾಲೆಡ್ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ದೇರ್ಲಕಟ್ಟೆ ನಡೆಸೊಂದುಂಡು ಇತ್ತೆ ಸಂದಿಗ್ಧ ಪರಿಸ್ಥಿತಿ ನಾವು ಮಸ್ತ್ ಕೊರೋನಾದ ಬಗ್ಗೆ ಮಸ್ತ್ ಪಾತಿರ್ಯ ದಾಯಣಂದ ಪನ್ನಾಗ ಒಂಜಿ ಆಂಗ್ಲ ಮಾಧ್ಯಮ ಶಿಕ್ಷಣ ಅವು ಜನಕಲ್ನ ಕೈಗೆ ತಿಕ್ಕೋಡು ಅವು ದುಬಾರಿ ಆಯರೆ ಬಲ್ಲಿ ಪಂಪಿನ ಒಂಜಿ ಮಲ್ಲ ಉದ್ದೇಶ ನದಿ ಒಂದೇ ಸಾರತ್ತ ವರ್ಮಣದ ಸಂಪತ್ತಿನ ಮಾಡಿ ಅನ್ನು ದೇರಳ ಕಟ್ಟೆಡು ಈ ಇಂಗ್ಲೀಷ್ ಮೀಡಿಯಂ ಶಾಲೆ ಅಪ್ಪಗ ಇಂಗ್ಲೀಷ್ ಮೀಡಿಯಂ ಶಾಲೆ ಅಂತ ಪನ್ನಾಗ ಭಾರಿ ಮಲ್ಲ ಸಂಗತಿ ಇತ್ತು ಅಲ್ಪ ಶಾಲೆ ಆತನು ಅರ್ಧ ಕಿಲೋಮೀಟರ್ಗೆ ಒಂಜಿ ಶಾಲೆ ಉಂಡು ಆತ ಶಾಲೆಡು ಇನಿ ನಮ್ಮ ಕಣ್ಣೆದುರು ಉಂಡು ನಂಗೆ ತುಯ್ಯರೆ ಪೋಡಂದಾಲ ಇಡೀ ರಾಜ್ಯಡ್ 14 ಸಾರತ್ತ 645 ಖಾಸಗಿ ಶಾಲೆಲು ಇನಿ ಆಂಗ್ಲ ಮಾಧ್ಯಮ ಶಾಲೆ ಉಂಡು ಒಟ್ಟದು ನಮ್ಮ ದೇರ್ಲಕಟ್ಟೆದ ವಿಚಾರಕ್ಕೆ ಬಂದಾಗ ಆ ಪೊರ್ತುಡು ಶಾಲೆಲಿಜ್ಜಾಡು ಅಪ್ಪಗ ಯಾನು ಪ್ರಾರಂಭ ಮನ್ಪುಣಾಗ ಎತ್ತೀನಿ ಕೊನಾಜೇಡು ವಿಶ್ವಮಂಗಲ ಶಾಲೆ ಬುಡ್ನಂದಾಂಡ ಬೊಕ್ಕ ನಮ್ಮನೆ ಐದು ಬೊಕ್ಕ ವಿದ್ಯಾರತ್ನ ಶಾಲೆ ಐದು ಬೊಕ್ಕ ಮಸ್ತ್ ಶಾಲೆಲ ನಿಜವಾದ ಶಾಲೆಲು ಏತ್ ಆಂಡಲ ಭಾರಿ ಎಡ್ಡೆ ಎನ್ನಡ ಮಸ್ತ್ ಜನ ಪನ್ನಗಲ ಅನ್ ಪನ್ನದಿತ್ತೆ ಏತು ಸ್ಕೂಲ್ ಆಂಡ ಆತಿ ಎಡ್ಡೆ ನಮ್ಮ ಜನಗಳಿಗೆ ಏತು ಶಿಕ್ಷಣ ಕೊರಿಯ ಆತಿ ಎಡ್ಡೆ ಶಿಕ್ಷಣ ಅಂತ ಬಂದಾಗ ಒಟ್ಟಾರೆಂದತ್ತೆ ಒಂಜಿ ನೈತಿಕ ಗುಣಮಟ್ಟದ ಮಾನವೀಯ ಮೌಲ್ಯ ಎತ್ತಿನಂಚಿನ ಶಿಕ್ಷಣ ಕೊರ್ನುಂದಾಂಡ ಆ ಶಿಕ್ಷಣ ಪಡೆಯಿನಂಚಿನ ಜೋಕ್ಲೆಗ್ಲ ಒಂಜಿ ದುಂಬದ ದಿನಟ್ಟು ಎಡ್ಡೆ ಭವಿಷ್ಯನ ನಿರ್ಮಾಣ ಮನ್ಪೆರೆ ಸಾಧ್ಯ ಉಂಡು ಪಂಪಿನ ಮಲ್ಲ ಒಂಜಿ ಸದುದ್ದೇಶನ ದಿವೊಂದು ಈ ನಮ್ಮ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ಶುರುಮಂತೀನಿ ಇನಿ ನಮ್ಮ ಶಾಲೆ ಒಂಜಿ ಆಂಗ್ಲ ಮಾಧ್ಯಮ ಆಂಡಲ್ಲ ನಮ್ಮ ನಾಡದ ನಮ್ಮ ನೆಲತ ನಮ್ಮ ನೀರ್ದ ಹೆಂಚಿನ ಪಾವಿತ್ರ್ಯತೆ ಉಂಡು ಅಚಂದ ನಮ್ಮ ದೇಶದ ಸಂಸ್ಕೃತಿ ಹೆಂಚಿನ ಉಂಡು ಐನ ಮಾತು ದೆರ್ತು ಬರ್ತನ ಕೆಲಸ ನಮ್ಮ ವಿದ್ಯಾಸಂಸ್ಥೆ ಮಂತೊಂದು ನಂಚಿನ ಮಾತೆರ್ಲ ತೂಪರು ಅವು ಮಾತೆರೆಗಳ ತೆರಿದಿನ ಸಂಗತಿ ರತ್ನೋತ್ಸವ ಒಂದು ಬಂಡ ಅವು ಭಾರಿ ಮಲ್ಲ ಕಾರ್ಯಕ್ರಮ ಆಯ್ತು ಒಟ್ಟೊಟ್ಟಿಗೆ ಶಾಲೆಲೆಡು ಮಾತ ಪರ್ಬೋಲ್ ಆಪುಂಡು ದೀಪಾವಳಿ ಆಪುಂಡು ಕ್ರಿಸ್ಮಸ್ ಆಪುಂಡು ರಂಜಾನ್ ಪರ್ಬೋಲ್ ಆಪುಂಡು ಮಾತ ಆಯ್ತೊಟ್ಟಿಗೆ ಜೋಕ್ಲಿಗೆ ನಾಟಿ ಪದ್ಧತಿ ಕೊಯ್ಲು ಇಂದೇನು ಪೂರ ಪ್ರತ್ಯಕ್ಷವಾದ ಕಲ್ಪವನಂಚಿನ ಒಂಜಿ ಅವಕಾಶಗಳು ಇತ್ತಿನದಾಂಡ ಅವು ದೇರಳಕಟ್ಟದ ವಿದ್ಯಾರತ್ನ ಶಾಲೆ ಅಂತ ಪಂಪನೇನು ಮಾತೆರ್ಲ ಪಣೊಂದುಲ್ಲೆ ಐತೆ ಈ ಸಂದರ್ಭಡ್ ಈ ಕೊರೋನಾ ಬಚ್ಚದು ಮಾತು ಜನಕ್ಕುಲ್ಲ ಆರ್ಥಿಕವಾದ ಬಹಳ ಮುಖ್ಯವಾದ ಜನಕ್ಕಲು ಆರ್ಥಿಕವಾದ ಮಸ್ತ್ ಸಂಕಷ್ಟಡುಲ್ಲೇರು ಇನಿ ಆಂಗ್ಲ ಮಾಧ್ಯಮ ಶಾಲೆ ಅಂತ ಪನ್ನಾಗ ಒಂಜಿ ದುಬಾರಿ ವ್ಯವಸ್ಥೆದ ಇನಿ ಲಕ್ಷಗಟ್ಟಲೆ ಡೊನೇಷನ್ಗೆ ತಂದು ಶಾಲೆ ನಡಪವನಂಚಿನ ವಿದ್ಯಾಸಂಸ್ಥೆ ಎಲ್ಲ ಬೇತೆ ಬೇತೆ ನಗರ ಪ್ರದೇಶಡ್ ಉಂಡು ನಮ್ಮ ಲೆಕ್ಕ ಅತ್ಯಂತ ಕಡಿಮೆ ಶುಲ್ಕಡ್ ನಡಪವನಂಚಿನ ಶಾಲೆ ಎಲ್ಲ ಮಸ್ತ್ ಉಂಡು ಇನಿ ಎಂಕುಲು ದಕ್ಷಿಣ ಕನ್ನಡ ಬಕ್ಕ ಉಡುಪಿ ಆಂಗ್ಲ ಮಾಧ್ಯಮ ಶಾಲೆ ಈ ಉಡುಪಿ ರಡ್ಡು ಜಿಲ್ಲೆಗೆ ದಕ್ಷಿಣ ಕನ್ನಡ ಉಡುಪಿಗಳ ಈ ರಡ್ಡು ಜಿಲ್ಲೆಗೆ ಸಂಬಂಧಪಟ್ಟದ್ದು ಈ ಸಂಘಟನೆ ಮಾಡಿದ ಸುಮಾರು 500 ಮುಟ್ಟ ಶಾಲೆಯಲು ಖಾಸಗಿ ಆಂಗ್ಲ ಮಾಧ್ಯಮ ಶಾಲೆಲು ಆಯ್ತು ಉಳ್ಳೇರು ಆ ಶಾಲೆದ ಕಷ್ಟನ ತೂನಾಗ ನಿಜವಾದ ನಂಗೆ ಮಸ್ತ್ ಒಂದು ಹಾಕೊಂಡು ದಯ ಅಂತ ಬಂದಾಗ ಭಾರಿ ಬಂಗೋಡು ಇನ್ನು ನಮ್ಮ ವಿದ್ಯಾರತ್ನ ಶಾಲೆನು ನಮ್ಮ ಉರಿ ಒಂಜಿ ವ್ಯಕ್ತಿ ನಮ್ಮ ಪಣಿಯರ ಬಲ್ಲಿ ಯಾಪಲ್ಲ ಯಾನು ಮಂತೀನಿ ಅಂಡ ಈ ವಿದ್ಯಾಸಂಸ್ಥೆನು ಯಾನೆ ಏಕ ವ್ಯಕ್ತಿ ಅದು ಮಂತಿನ ಅಂಚಿನ ವಿದ್ಯಾಸಂಸ್ಥೆ ಎನ್ನ ಅಮ್ಮನ ಆಶೀರ್ವಾದ ಎನ್ನ ಕಡೆ ಪಂಡೆ ಎನ್ನ ನಮ್ಮನ ಅಂಚಿನ ದೈವದೇವರನ್ನ ಎನ್ನ ಗುರಿರಕ್ನ ಆಶೀರ್ವಾದ ಮಂತಿನ ಅಂಚಿನ ವಿದ್ಯಾಸಂಸ್ಥೆ ಅಂಡ ಮಸ್ತ್ ಖಾಸಗಿ ವಿದ್ಯಾಸಂಸ್ಥೆಲು ಮಸ್ತ್ ಬಂಗಡು ನಡಪವನಂಚಿನ ವ್ಯವಸ್ಥೆನ ತೂಪ ಯಾನ ಕೋಡೆ ಒಂಜಿ ಟಿವಿಡ್ ತುಯ್ಯೆ ಒಂಜಿ ಖಾಸಗಿ ಶಾಲೆದ ಒಂಜಿ ಆಡಳಿತ ನಡಪವನಂಚಿನ ಐತ ಅಧ್ಯಕ್ಷರು ಪನ್ಪೇರು ಎಂಕುಲು ಶಾಲೆನೇ ಬಂದು ಮಲ್ಪುವ ಎಂಕ್ಲಿಗೆ ಸಾಧ್ಯನೇ ಹೆಜ್ಜೆ ನಡಪಾರೆ ದಾಯಂದ ಪನ್ನಾಗ 10 ಜನ ಶಿಕ್ಷಕಿಯರು ಉಳ್ಳಿ ಟೀಚರ್ಸ್ ಉಳ್ಳೇರು ಆಯ್ತು ಶಿಕ್ಷಕೇತರ ವರ್ಗದ ಉಳ್ಳೇರು ಅಕ್ಲಿಗೆ ಈ ಶಾಲೆ ಪ್ರಾರಂಭ ಆಯ್ತಿಂದ ಡೊನೇಷನ್ ಅಚ್ಚಂದ ಫೀಸ್ ವಸೂಲಿ ಮಂತ್ ಜನ ಅಕ್ಲಿಗೆ ಸ್ಯಾಲ್ರಿ ನಮ್ಮ ಕುರುಪಿನಂಚ ಖಾಸಗಿ ಶಾಲೆಗೆ ನಂಗೆ ಮಾತಿರೆಲ್ಲ ಗೊತ್ತು ಸರ್ಕಾರದ ಉವೇ ರೀತಿದ ಅನುದಾನ ಅಜ್ಜಿ ನಮ್ಮ ಅನುದಾನ ರಹಿತ ವಾಯಿನಂಚಿನ ಖಾಸಗಿ ಆಂಗ್ಲ ಮಾಧ್ಯಮ ಶಾಲೆಲು ಯಾನ್ ಪನ್ಪುಣಿದಾನೆ ಅಂತ ಬಂದಾಗ ಬಜೆಟೆಡ್ ಲೆವೆಲ್ ಪುಣಂಚಿನ ಶಾಲೆದ ವಿಚಾರಣೆ ಪಾತಿರೋನಿ ಅತ್ಯಂತ ಕಡಿಮೆ ಶುಲ್ಕ ಇನ್ನಿತ ನಮ್ಮ ಶಾಲೆ ಎಲ್ಲ 15,000 20,000 ಮುಟ್ಟ
ಶಾಲಾ ಶುಲ್ಕ ಒಪ್ಪುನಿ ಇನ್ನು ಎತೋ ಶಾಲೆಲು ಐದು ದೆಚ್ಚ ದಿಪ್ಪುನಂಚಿನ ಫೀಸ್ ದಿಪ್ಪುನಂಚಿನ ಶಾಲೆ ಎಲ್ಲ ಉಂಡು ಆಂಡ ಯಾನ್ ಎನ್ನ ಶಾಲೆದ ಗೊತ್ತುಂಡು ಮಾತೆರೆಗಳ ದಾಯನಂದ ಪನ್ನಗ ಇನ್ನು ದೇರಳ ಕಟ್ಟೆಡು ವಿದ್ಯಾರತ್ನ ಶಾಲೆಗೆ ಬಚ್ಚಂದಲ್ಲ ವಾ ಏರಿಯಾಗಳ ನಮ್ಮ ಪ್ರವೇಶ ಕೊರ್ಪುನ ಅಡ್ಮಿಷನ್ ಕೊರ್ಪುನ ಜನ ಮಾರ್ಕ್ ತೂದು ಅಂಚದ ಜರಣ ತೂದು ವ್ಯವಸ್ಥೆ ಮಾಡ್ಪುಣತ್ತು ಏರು ನಮ್ಮ ಒಂಜಿ ನೆಟ್ಟು ಬರ್ಪೇರ ವಿದ್ಯಾಭ್ಯಾಸದ ಒಂಜಿ ಅನುಕೂಲ ಬರ್ಪುಣಕ್ಲಿಗೆ ಮಾತಾರೆಚಿದ ಅನುಕೂಲ ಅಲ್ಲ ನಮ್ಮ ಕೊರ್ಪ ಇನಿ ಆನಿ ಯಾಪ ನಮ್ಮ ಶಾಲೆನ ಶುರುಮಂತನ ಆನೆ ದಿನಿ ಮುಟ್ಟ ಮಾತಾ ರೀತಿದ ರಿಯಾಯ್ತಿಲ್ಲ ನಮ್ಮ ವಿದ್ಯಾಸಂಸ್ಥೆಡು ನಮ್ಮ ಜನಕ್ಲಿಗೆ ಕೊರಂದು ಬೈದ ಇನ್ನು ಕಾಸು ಕಟ್ಟುನ ವಿಷಯ ಮೂಜಿ ರೀತಿಡು ನಮ್ಮ ಶಾಲೆಡು ಶುಲ್ಕನ ಪೇಮೆಂಟ್ ಮನ್ಪೋಲಿ ಒಂಜಿ ದಾನೆ ಅಂತ ಪಂಡಾಗ ಎಂಕ್ಲು ಏತು ಫೀಸ್ ದೀಪ ಐನ ವರಾಣಿ ಕಟ್ಟುನ ಅಂಚಿನ ವ್ಯವಸ್ಥೆ ಉಂಡು ಇತ್ತಿನಕ್ಲಿಗೆ ಇಜ್ಜಿಂದ ಐನ ಮೂಜಿ ಸೇರಿ ಮಂತದ್ದು ಕಂತು ಪ್ರಕಾರ ಮಂತದಲ್ಲ ಪಾವತಿ ಮನ್ಪೋಲಿ ಇಜ್ಜಿಂದ ತಿಂಗಳು ಕಟ್ಟುದು ನಮ್ಮ ಅಲ್ಪ ಕಟ್ಟೋಳಿ ಈ ಒಂಜಿದ ಆಲ ಬಾರಿ ನಮಗೆ ತನ ಕೆಲವು ತೂನಾಗ ಎನ್ನ ಯಾನ್ ಕೆಲವು ಸಲ ಪಣಿಯರುಂಡು ಆನು ಮರ್ರೆ ಪರೀಕ್ಷೆ ದುಲಾಯಿ ಕಟ್ಟಲಿ ಎಂದು ಅಂಚಿತನ ವ್ಯವಸ್ಥೆ ಎಲ್ಲ ಉಂಡು ಜನಕ್ಕೂ ದಾನ ಮನ್ಪೋಡು ಅಂತ ಪನ್ನಾಗ ಒಂಜಿ ವ್ಯವಸ್ಥೆಯನ್ನು ನಮ್ಮ ಕೊರನಾಗ ಐನು ಉಪಯೋಗ ಮನ್ಪೋಡು ಐನು ದುರುಪಯೋಗ ಮನ್ಪೇರೆ ಬರಲಿ ಅವಕಾಶನ ಯಾಪಲ ಒಂಜಿ ಅವಕಾಶ ಚಿಕ್ಕನಾಗ ನಮ್ಮ ಐನು ಶೋಕಡೆ ಉಪಯೋಗ ಮಂತದಲ್ಲ ಅಕ್ಲೆಗ್ಲೆಡ್ಡೆ ನಂಕ್ಲೆಡ್ಡೆ ಒಂಜಿ ಅವಕಾಶ ಉಪಯೋಗ ಮಂತ್ರಂದಂಡ ನಂಗೆ ಅವಕಾಶ ಕೊರ ಉಮೇದು ಬರ್ಪು ಇಜ್ಜಿಂದಂಡ ಐನು ದುರುಪಯೋಗ ಮಂತಿರಂದಂಡ ಈತು ಕೊಡ್ದುಲ ಮಕ್ಕಳು ದಾಲಂದು ಮಂತೊಂದು ಇಜ್ಜರತ ಬಣ್ಣದು ನಮ್ಮ ಬಾಕಿ ದಕ್ಲೆಗಳ ಅವಕಾಶ ಹೊಡೆದು ವಂಚಿತರಾಗಪ್ಲೆಕ್ಕ ಆಪುಂಡು ಅಂಚಿನ ಮಾತು ವ್ಯವಸ್ಥೆ ಎಲ್ಲ ಕೆಲವು ಸಂದರ್ಭ ಆಪುಂಡು ಒಟ್ಟಾದು ಈ ಒಂಜಿ ಕೊರೋನಾದ ಸಂದರ್ಭಡು ಯಾನ್ ಇನಿ ಮಸ್ತ್ ಸರ್ಕಾರದ ನಮ್ಮ ಶಿಕ್ಷಣ ಇಲಾಖೆದ ಮಸ್ತ್ ಆದೇಶಲು ಅಪಗಪಗ ನಂಗೆ ಬರೋಂದುಪ್ಪುಂಡು ಆಂಡ ಯಾನ್ ಯಾಪಲ ವಿದ್ಯಾರತ್ನ ವಿದ್ಯಾಸಂಸ್ಥೆಡು ನಮ್ಮ ಒಂಜಿ ಶಿಕ್ಷಣ ಸಂಸ್ಥೆ ಅಂತ ಪನ್ನಾಗ ಐಕ ಐನನೇ ಐನ ಅಂಚಿನ ಒಂಜಿ ಗೌರವ ಉಂಡು ಇನಿ ಶಿಕ್ಷಣ ಆ ಶಿಕ್ಷಣ ಕೊರ್ಪಿನಂಚಿನ ಮಾಸ್ಟರ್ನಕುಲು ಟೀಚರ್ಸ್ನಕುಲು ನಮ್ಮ ಪಣಿಯರೇ ಉಂಡು ದಾನಂತ ಪನ್ನಾಗ ಒಂಜಿ ಶಿಕ್ಷಕ ವೃತ್ತಿ ಬಹಳ ಶ್ರೇಷ್ಠವೈನ ಅಂಚಾದ ಪುನಗ ಆ ಶಾಲೆ ಕಟ್ಟುನ ಇಲ್ಲ ಆ ಶಾಲೆ ನಡಪವಣ ಇರಲ್ಲ ಐನ ಆತ ಜವಾಬ್ದಾರಿ ಐನು ನಡಪೋಡಾಪುಂಡು ದಯಂತ ಪನ್ನಾಗ ಆ ನೀತಿ ನಿಯಮಗೂ ಸರಿಯಾದ ನಮ್ಮ ಇತ್ತಂದಾಂಡ ಸಂಸ್ಥೆಗಳ ಗೌರವ ಅವಳು ಬತ್ತಿನ ಇಕ್ಲೆಗಳ ಇತ್ತಿನಕ್ಲೆಗಳ ಪಾತ ಒಂಜಿ ಗೌರವದ ವ್ಯವಸ್ಥೆ ಶಿಕ್ಷಣ ನಡತಂದು ಪೋಣದಾಂಡ ಬಾರಿ ಎಡ್ಡೆ ಆಪುಂಡು ಜನಕುಲ್ಲ ಐನು ತೂಂದುಪ್ಪೇರು ಈತೆ ಪ್ರವೇಶದ ಬಗ್ಗೆ ಬಂದಾಗ ಈತೆ ಎಂಕಲ್ನ ಶಾಲೆಡು ಕರಿಸರ್ತಿ ಸೇರಿದ ಜೋಕಲ್ನೆಲ್ಲ ಮಸ್ತ್ ಫೀಸ್ ಬಾಕಿ ಉಂಟು ಯಾನ್ ತುಮರಾನಿ ಲೆಕ್ಕ ಮನ್ಪುನಾಗ ಸುಮಾರು 15 ಲಕ್ಷ ಮುಟ್ಟ ಅದೆಲ್ಲ ಜಾಸ್ತಿ ಎಂಕ್ ಖರ್ಚಾಗ್ತದೆ ಫೀಸ್ ಬರೆಯೋರು ಪಂಡ ವಾಕ್ಯರಿಗೆ ಮಾತ್ರ ಪರೀಕ್ಷೆ ದುಂಬು ಕೆಲವರು ಕಟ್ಟುವರು ಕೆಲವರು ಕಟ್ಟಂದಲ್ಲ ಒಪ್ಪರು ಆಂಡ ಈ ಸರ್ತಿ ಪರೀಕ್ಷೆ ನಿಜ ಸಮಯ ಆಂಡ್ ಆಂಡಲ ಯಾಂಡ ಪ್ರತಿ ವರ್ಷ ಬಾಕಿ ಫೀಸ್ ಉಪ್ಪುಂಡು ಆಂಡ ನಮ್ಮ ಕಾಸುದಂಚಿತ್ತು ನಾನು ಐಕೆ ಪನ್ಪುಣಿ ಇತ್ತೆ ನಮ್ಮ ಶಾಲೆಡ್ ಟೀಚರ್ಸ್ನ ಕ್ಲಾಸ್ ಸಭೆ ಹಾಕೊಂಡು ಅತಂದ ಜೋಕುಲ್ನ ಪೋಷಕಿಯರ್ನ ಕ್ಲಾಸ್ ಸಭೆ ಹಾಕೊಂಡು ಆ ಸಭೆಟ್ಲ ಪಣಿಯರ ಉಂಡು ಯಾಪಲ ಶಿಕ್ಷಣ ಅಂತ ಪನ್ಪಿನ ವ್ಯಾಪಾರೀಕರಣ ಇರಬಲ್ಲಿ ಶಿಕ್ಷಣ ಎಂಚ ಅಂತ ಪನ್ನಾಗ ವಿದ್ಯಾದಾನ ಅಂತ ಪನ್ನಾಗ ಐಡ್ದಾದ ಮೇಲ್ಮಲ್ಲ ದಾನ ಅಜ್ಜಿದ್ದು ನಮ್ಮ ಹಿರಿಯಕ್ಕಲು ಪಂತಿನ ಪಾತ್ರ ಅಂಚಾದ ನಡೆದವರ ಶಿಕ್ಷಣ ವ್ಯಾಪಾರ ನಮ್ಮ ವ್ಯಾಪಾರೀಕರಣ ಇರಬಲ್ಲಿ ಅವು ಜೋಕ್ಲೆಗೆ ಭಾರಿ ಶೋಕುಡು ಒಂಜಿ ಎಡ್ಡೆ ಒಂಜಿ ಆ ಶಾಲೆ ಹೃದಯ ಬಂದಾಗ ಆ ವಿದ್ಯಾರ್ಥಿ ಅಥವಾ ನನ್ನ ವಿದ್ಯಾರ್ಥಿನಿ ಒಂಜಿ ಎಡ್ಡೆ ಒಂಜಿ ನಾಗರಿಕೆ ಅದು ಒಂಜಿ ಎಡ್ಡೆ ಒಂಜಿ ಉತ್ತಮ ವಿದ್ಯಾರ್ಥಿ ಅದು ಆ ಶಿಕ್ಷಣ ಸಂಸ್ಥೆ ಹೃದಯ ಬಂದಾಗ ಆ ರೀತಿ ಬುಲೆಪವನಂಚಿನ ಶಿಕ್ಷಣ ವ್ಯವಸ್ಥೆಯನ್ನು ನಾವು ಮನ್ಪೋಡಾಪುಂಡು ಖಂಡಿತವಾದಲು ಆ ಕೆಲಸನ ನಮ್ಮ ಮಲ್ಪ ಆಯ್ತು ಒಟ್ಟಿಗೆ ಇತ್ತೆ ಈ ಸರ್ತಿ ಈ ರೀತಿ ಪಂಡರ ಪ್ರವೇಶದ ಕ್ರಮ ಎಂಚ ಮಲ್ಪರಂದು ಶಿಕ್ಷಣ ಇಲಾಖೆದ ಮಸ್ತ್ ನೀತಿ ನಿಯಮಗಳುಂಡು ಆ ನೀತಿ ನಿಯಮಕ್ಕೆ ಅನುಸಾರವಾದೇ ನಮ್ಮ ಪ್ರವೇಶ ಪ್ರಕ್ರಿಯೆಯನ್ನು ಮಲ್ಪುಂಡು ಇನ್ನು ಜೂನ್ 8, 9, 10, 11, 12 ಈತ ದಿನ ನಮ್ಮ ತರಗತಿವಾರು ಜೋಕ್ಲನ್ನು ಪೇರೆಂಟ್ಸ್ನ ಲೆಪುಡಾದು ಆತನ ಅಕ್ಕನ ಪಪ್ಪ ಅಮ್ಮನ ಲೆಪುಡಾದು ಅಕ್ಕಲನ್ನು ಕುಳ್ಳದ ಪಾತಿರ್ದು ಶಾಲೆ ಬೋರ್ಡ ಶಾಲೆ ಯಾಪ ಮನ್ಪೊಲಿ ಶಾಲೆ ಈ ತಿಂಗಳು ಮನ್ಪುಣ್ಯ ಅಥವಾ ನಾನು 2 ತಿಂಗಳು ಬೊಕ್ಕ ಮನ್ಪುಣ್ಯ ಅಥವಾ ನಾನು ಈ ಕೊರೋನಾದ ಒಂಜಿ ಸೀಕ್ ಪೂರ್ತಿ ಅದು ಪೋಯಿನದ ಬೊಕ್ಕ ಶುರು ಮನ್ಪುಣ್ಯ ಮಾತು ಅಭಿಪ್ರಾಯನ ಗೆತ್ತೊಂದು ಅಭಿಪ್ರಾಯ ಸಂಗ್ರಹ ಅಂತದ್ದು ಎಂಕ್ಲು ಶಿಕ್ಷಣ ಇಲಾಖೆ ಕೊರ್ದು ಶಿಕ್ಷಣ ಇಲಾಖೆದ ಸರ್ಕಾರ ಮುಟ್ಟವನ ಅಂಚನೆ ಕೆಲಸ ಮಂತೇರು ಅಂಚ ಎಂಕ್ಲು ಆ ಸಭೆಯನ್ನು ಮಂತದ ಹೆಚ್ಚಿನ ಪೇರೆಂಟ್ಸ್ ಪಂತೇರು ದಾನೆಂದು ಪನ್ನಾಗ ಸೆಪ್ಟೆಂಬರ್ ಬೊಕ್ಕ ಮನ್ಪುಲೆ ಕೆಲವರು ಪಂಡೇರು ಆಗಸ್ಟ್ ಹಿಡಿದು ಬೊಕ್ಕ ಮನ್ಪುಲೆ ಕೆಲವರು ಪಂಡೇರು ಐಕೆ ಲಸಿಕೆ ಅಥವಾ ಐಕೆ ಮರ್ದ ತಿಕ್ಕಿ ಬೊಕ್ಕನೆ ಶಾಲೆ ಪ್ರಾರಂಭ ಆವಡು ಪಂಡೇರು ಅಂದ್ರೆ ಯಾನು ಒಂಜಿ ಪಾತೇರವಲು ಸಭೆಟ್ಟು ಪಂಡೆ ಎಂಚಂದು ಪನ್ನಾಗ ಸಾರತ್ತ ವರ್ಮಣತ್ತು 47 ನಮ್ಮ ಹಿರಿಯಕುಲು
ಐಕು ದುಂಬೆ ಎತ್ತು ವರ್ಷ ದುಂಬು ಸ್ವಾತಂತ್ರ್ಯ ತಿಕ್ಕೋಡು ಒಂದು ಸ್ವಾತಂತ್ರ್ಯ ಹೋರಾಟ ಮಂತದ್ದು ಸಾರತ್ವರ್ಮಣ್ಣುತ್ತ 47 ಆಗಸ್ಟ್ 15 ಆ ರೀತಿ ಸ್ವಾತಂತ್ರ್ಯೋತ್ಸವದ ಧ್ವಜಾರೋಹಣ ಮಂತಿದ್ದೇರ ಅಂಚೆನೆ ಈ ವರ್ಷ ನಮ್ಮ ಇಡೀ ರಾಜ್ಯದಾದ್ಯಂತ ಆಗಸ್ಟ್ 15ಕ್ಕೆ ಅವನ್ ಎಡ್ಡೆ ದಿನ ಕೊರೋನಾ ಮುಕ್ತ ಅಂಡಿಗೆ ಪಂಪಿನ ದಿನೊಟ್ಟು ಆಗಸ್ಟ್ 15 ಆ ಸ್ವಾತಂತ್ರ್ಯದ ದಿನ ಬರಡು ಅಂತ ಪಂಪಿನ ಒಂಜಿಂದೆಲ್ಲ ನಾನು ನನ್ನ ಸಭೆ ಪಂತೆ ಸಭೆ ಆನಾಗ ಅಂಚೆ ಒಟ್ಟಾದ ನಮ್ಮ ಮಾತೆಲ್ಲ ಪಂಪುಣಿ ಅಂಚಿನ ಅಂತ ಬಂದಾಗ ಆಯ್ನದು ಬೇಗ ಕೊರೋನಾ ಮುಕ್ತವಾದ ಜನಜೀವನ ಯಥಾಸ್ಥಿತಿಗೆ ಬರಡೆ ಪಂಪಿನ ಪ್ರಾರ್ಥನೆ ನಮ್ಮ ಯಾಪಲ ತಂದುಪ್ಪ. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಪೊಸಕುರಾಲದ ಒಂದು ವಿಶೇಷ ಪಾತ್ರಕತೆ ಇಂದು ಕೊರೋನಾ ಮುಕ್ತವಾದ ಬದುಕಿನ ಬಗ್ಗೆ ಇಟ್ಟದತ್ತು ಅಣ್ಣ ಕೊರೋನಾ ಮುಕ್ತವಾದ ಶಾಲೆ ಶುರು ಆವಡು ಶಾಲೆ ಜೋಕ್ಲೆ ವಿದ್ಯಾಭ್ಯಾಸ ತಿಕ್ಕೋಡು ಶುರು ಆವಡು ಅಂಡ ಎಂಚ ಶುರು ಆವಡು ಜೋಕ್ಲೆನ ಎಂಚ ನಮ್ಮ ಪೋಡಿಗೆ ಇಜ್ಜಂದ ಶಾಲೆ ಕಡಪಡಲಿ ನೆತ್ತ ಬಗ್ಗೆ ಮಲ್ಲ ಚರ್ಚೆಲು ಮಲ್ಲ ಸಂಶಯಲು ಮಾತಾಡಲುಂಡು. ಇದು ಒಂದು ವಿದ್ಯಾರತ್ನ ಶಾಲಾ ಆಂಗ್ಲ ಮಾಧ್ಯಮ ಶಾಲೆದ ಅಧ್ಯಕ್ಷರಾದ ಸರ್ಕಾರದ ನಿಯಮಾವಳಿಲಿ ಬರೋದುಂಟು. ಜುಲೈಡ್ ಆವಡು ಆಗಸ್ಟ್ ಆವಡು ಪೋಷಕರನ ಅಭಿಪ್ರಾಯ ಸಂಗ್ರಹ ಒಂದುಂಟು, ನಿಕುಲ ಸಂಗ್ರಾಮ ಅಂತ ಕೊರಿಯರಂದು ಬಂಡಾರೆ. ಇರ್ನ ಅಭಿಪ್ರಾಯ ಪ್ರಕಾರ ಸಂದರ್ಭನಕ್ಕೆ ಸೂಕ್ತ ಯಾನೆಲ್ಲ ಪನ್ಪುನಿ ಅಂಚೆನೆ ತರಾಸುರಿಡು ನಮ್ಮ ಶಾಲೆಯನ್ನು ಪ್ರಾರಂಭ ಪನ್ಪೆರೆ ಯಾನ್ ವೈಯಕ್ತಿಕವಾದ ಇತ್ತೆ ಬಾಕಿದ ಬಗ್ಗೆ ಯಾನ್ ಪತ್ತಿರೋಜು ಎನ್ನ ವೈಯಕ್ತಿಕವಾದ ಯಾನ್ ಪನ್ಪುಣಿ ತರಾಸುರಿಡು ನಮ್ಮ ಶಾಲೆ ನೀಯೇ ಓಪನ್ ಮನ್ಪೊಡು ಪಂಪಿನ ಚಿಂತನೆ ಖಂಡಿತವಾದ್ರೆ ನಮ್ಮ ಹೆಚ್ಚ ದಾಯಂದು ಪನ್ನಗ ಎಂಜಿ ಪಾತಿರ ಎಂಚಂದು ಪನ್ನಗ ಜೀವ ಇದ್ದರೆ ಜೀವನ ಅಂದು ನಮ್ಮ ಜೋಕುಲು ಪಂಡ ಅವು ಎಂಚ ಅಂದು ಪನ್ನಗ ನಮ್ಮ ಆತ ಪಕ್ಕ ಅಕ್ಕಲಿಗೆ ನಮ್ಮ ಆ ರೀತಿದ ಮತ್ತು ಶಿಸ್ತು ಮನ್ಪೇರ ಬಾರಿ ಬಂಗಾವು ಇನ್ನು ನಮ್ಮ ಒಂಜಿ ಇಲ್ಲಲು ರಡ್ಡು ಮೂಜಿ ಜೋಕುಲು ಇತ್ತನಲ್ಲ ಐನು ಸುಧಾರ್ಪೇರ ನಂಕ ಬಂಗಾಪುಂಡು. ಇನ್ನು ಈತು ಜನ ಜೋಕುಲು ಒಂಜಿ ವಿದ್ಯಾಸಂಸ್ಥೆಡು ಉಳ್ಳೇರಂದು ಪನ್ನಗ ನಮ್ಮ ಐನು ಭಾರಿ ಜಾಗೃತಿಡು ಇನ್ನು ಇಲ್ಲದಕ್ಕಲು ಏತು ಪ್ರೀತಿಡು ಏತು ಕೊಂಡಟು ಆ ಜೋಕುಲನ್ನು ಸಾಂಕುಂಡಲ ಯಾನು ಯಾಪನ ಪಣಿಯರುಂಡು ಎಂಕ್ ರಡ್ಡು ಜೋಕುಲು ಎನ್ನ ಸಾರೆಡು ವರ್ಮನೋತ್ತ ಅಜ್ಪತ್ತರ್ಮ ಜೋಕುಲು ಇತ್ತನಲ್ಲ ಅಕುಲ್ಲ ಎನ್ನ ಜೋಕ್ಲೇಡ ಏತು ಪ್ರೀತಿಯನ್ನು ಐದು ಜಾಸ್ತಿ ಯಾನ ಪ್ರೀತಿನ ತುಜಿಪವನ ಅಂಚನೆ ಕೆಲಸನ ಪ್ರತಿದಿನ ಯಾನ ಎನ್ನ ಶಾಲೆದ ಯಾನ ಕ್ಲಾಸ್ಗೆ ಮತ್ತು ಪೋದು ಪಾತಿರನ ಮುಂಜೆ ಎನ್ನ ಕ್ರಮ ಉಂಡು. ಅಂಚಾಯಿನ ಹಿಡಿದವರ ಜೋಕುಲ್ನ ಆರೋಗ್ಯದ ಬಹಳ ಮುಖ್ಯ. ಇನ್ನು ಟೀಚರ್ಸ್ನ ಕುರುಳಿರು ಐತೆ ಒಟ್ಟಿಗೆ ಟೀಚರ್ನ ಕುಲ ಒಲ್ತು ಬರ್ಪುಣಕುಲು ಮಾತ ತೂಯರ ಪೋನಾಗ ಆಯ್ನಾತು ಬೇಗನೆ ಶಾಲೆನ ಪ್ರಾರಂಭ ಮನ್ಪುಣಂಚಿನ ದೃಷ್ಟಿ ಯಾನ ಐಕು ಬಡದೆ ಈ ವರ್ಷ ಒವೇ ಒಂಜಿ ಅಡ್ಮಿಷನ್ ಯಾನ್ ಮಲ್ತೀಚಿ ಅವು ಆನ್ಲೈನ್ ಆದಿಪ್ಪು ಅಂಚ ಇಂಚ ಮಸ್ತ್ ವಿಚಾರ ಏನಕ್ಕೆ ಬೇಕು ಬೂರುಂಡು ಅವಳು ಆತ ಅಡ್ಮಿಷನ್ ಅಂಡ್ ಮುಲ್ಪ ಈತ ನಮ್ಮ ವಿದ್ಯಾರತ್ನ ಶಾಲೆಡು ಇನಿ ಮುಟ್ಟಲ್ಲ ಒಂಜಿ ಅಡ್ಮಿಷನ್ ನಮ್ಮ ಮಲ್ತೀಜ ನೆತ್ತ ಬಗೆಟ್ ಯಾನು ಬೊಕ್ಕಲ ಕೇಂದ್ರಲ್ಲ ಈತ ಇರು ಪಂಡ್ಲೆ ಕಡೆ ಜೋಕುಲು ಒಂದು ಪಂಡ ಇಲ್ಲಡೆ ಎಂಕ್ಲಿಗೆ ರಡ್ಡು ಮೂಜಿ ಜೋಕುಲು ಇತ್ತು ನಡವೇ ಬಾರಿ ಮೋಕೆಡೆ ಎಂಗು ಸಾಕುವ ಶಾಲೆಡು ಈ ಎಣ್ಮಣೋದು ವರ್ಮಣೋದು ಒಂಜಿ ಸಾರ ಜೋಕ್ಲೇನು ಒಟ್ಟು ದೀದು ಅಕ್ಲೇನು ತೂಪುನಿಂದ ಪಂಡ ಅವು ಇಲ್ಲಡ್ದಿಲ್ಲ ಹೆಚ್ಚಿನ ಜವಾಬ್ದಾರಿದ ವಿಷಯ ಇರು ಪಂಡರು ಬಾರಿ ಪ್ರೀತಿಡಿ ಅನ್ನು ಮಾತೆರೆಲ್ಲ ತೂಪಂದು ಇತ್ತೆ ಇರ್ನ ಶಾಲೆದ ವಿಷಯ ಬೊಕ್ಕ ಬೇತೆ ಶಾಲೆದ ವಿಷಯ ಇಲ್ಲ ನಮ್ಮನೆಟ್ಟೆ ಹೋಲಿಕೆ ಮನ್ಪೇರೆ ಸಾಧ್ಯ ಹೆಚ್ಚಿ ಶಾಲೆ ಅಂದು ಬಂದು ಇವಾಗ ಅಕಲ ಮಟ್ಟಡು ಅಕಲು ತೂಪೇರು ಕೆಲವರು ಹೆಚ್ಚ ಕೆಲವರು ಕಡಿಮೆ ಅಪ್ಪು ಆಂಡಲ್ಲ ಜೋಕುಲ್ನ ಸ್ವಭಾವ ಎಂಚಾಂದು ಪಂಡ ಅಕಲು ಒರಿಯನು ಮುಟ್ಟಂದೆ ಒರಿಯನ ಅಂತ ಆಂಟಂದೆ ಒರಿಯನ ಪುಸ್ತಕವನ್ನು ಒರಿ ವೈಪಂದೆ ಇಂಚ ಜೋಕುಲಾಟಿಗೆ ಅಂದು ಪನ್ಪುನೇ ಇವೇನೆ ಇಂಚಿನ ಸಂದರ್ಭ ಆ ಜೋಕುಲಿನ ಎಂಚ ನಿಯಂತ್ರಣ ಮನ್ಪೊಲಿ ಸಾಮಾಜಿಕ ಅಂತರಡು ಶಾಲೆ ಮನ್ಪೊಡು ಮನ್ಪೇರು ಸಾಮಾಜಿಕ ಅಂತರ ಜೋಕುಲ್ಟ ನಮ್ಮ ಗಮನ ಕೊರಲಿ ಇತ್ತೆ ಯಾನ್ ಮನ್ಪುಣಿದ್ದಾನೆ ಅಂತ ಪನ್ನಾಗ ಸಾಮಾಜಿಕ ಅಂತರ ಖಂಡಿತವಲ್ಲ ಸೋಷಿಯಲ್ ಡಿಸ್ಟೆನ್ಸ್ ಅಂತ ಪನ್ಪೇರು ಖಂಡಿತ ಒದ್ಲಬೋಡು ಐತೆ ಒಟ್ಟಿಗೆ ನಮ್ಮ ಮಾಸ್ಕ್ ಖಂಡಿತ ಒದ್ಲ ಪಾರೋಡು ನಮಕಿನಿ ಕೊರೋನಾ ಅಂದು ಪನ್ನಾಗ ಬಾಕಿ ಸೀಕಿದ ಲೆಕ್ಕ ರಪ್ಪ ಬಚ್ಚದ ಜ್ವರ ಶೀತ ಗೀದು ಮತ್ತು ಆ ರೀತಿ ಆಯ್ತು ಒಂದು ಎಂಚ ಅಂದು ಪನ್ನಾಗ ಕೊರಿಯ ಸಂಪರ್ಕ ಅಚ್ಚದ ಏರಿಗೂ ಕೊರೋನಾ ಬೈದನ ಆಯನ ಒಟ್ಟಿಗೆ ನಮ್ಮ ವ್ಯವಹಾರ ಮಂತಂದಾನ ಮಾತ್ರ ಬರ್ಪಣ ಐಕು ಬೋಡದು ಪಂಪಿನಿ ನಮ್ಮ ಸಾಮಾಜಿಕ ಅಂತರ ಬೋಡು ಅಚ್ಚದ ಮಾಸ್ಕನ್ನು ಪಾಡೋಡು ಪಂಪಿನ ವಿಚಾರನ ಸರ್ಕಾರ ನಿಯಮ ಮಂತದಿನ ಐಕ್ ಖಂಡಿತವಾದಲ್ಲ ಯಾನ್ ಪನ್ಪುನಿ ಈ ಮಲ್ಲ ಕ್ಲಾಸ್ ಇತ್ತು ಹೈಸ್ಕೂಲು ಏನು ಮಾಡಿದು ವರ್ಮ ಐನೊಂಜಿ ಶುರುಕು ಪ್ರಾರಂಭ ಮಾಡ್ತದೆ ಐದು ಬಕ್ ಹಂತವಾದ ಪ್ರಾರಂಭ ಎಲ್ಲ ಮನ್ಪೋಲಿ ಒಟ್ಟಾದು ಯಾನ್ ಪನ್ಪಿನಿ ಎತ್ತು ಜೋಕುಲು ಆಡಲ್ಲ ಜೋಕುಲು ಶಿಸ್ತು ಖಂಡಿತ ಬರ್ಪುಂಡು ಈ ವರ್ಷ ಖಂಡಿತವಾದ್ರೆ ಇನ್ನಿತುಲೆ ಕೊರೋನಾದ ಬಗ್ಗೆ ನಮಕ್ ಶುರುತ ದಿನ ಎಂಚೆತ್ತನ ಆ ರೀತಿ ಇತ್ತೇ ಇಜ್ಜ ನಮ್ಮ ಶುರು ಒಂಜಿ ಜಿಲ್ಲೆಡು ಒಂಜಿ ಬತ್ತನೆ ಬಿಟ್ಟಿಗೆ ಇಡೀ ಅಡಿ ಮೇಲೆ ಅದು ದಾನಿಕ್ಕೆ ದಾನೆ ಅವನಿತ್ತಾನೆ ಆತ ಪೋಡಿಗೆ ಎತ್ತನು ಆಂಡ ಇತ್ತೆ ಎಂಚಿನ ಅಂತ ಪನ್ನಾಗ ಕೊರೋನಾ ಉಂಡೊಂದು ಗೊತ್ತು ಆತ ಜಾಗೃತಿ ಬೈತೆ ನಮ್ಮ ವ್ಯವಹಾರ ಮನ್ಪುನಾಗ ನಮ್ಮ ಜಾಗೃತಿ ಮನ್ಪುವ ಅಪ್ಪಾಗ ಅದು ಶುರು ಲೆಕ್ಕತ್ತು ಶುರು ಆತು ಪೋಡಿಗೆ ಎತ್ತನಲ್ಲ ಇತ್ತ ನಂಗೆ ಪೋಡಿಗೆ ಇಜ್ಜಿನಲ್ಲ ಕೊರೋನಾ ಪಂಪಿನ ಶ್ರೀಕುಂಡ ಪಂಪಿನ ಜಾಗೃತಿ ಪ್ರತಿಯೊರಡಲ್ಲ ಬೈದನು ಅಂಚಾಯನೆ ಹೊಡೆದ್ರೆ ಖಂಡಿತವಾದಲ್ಲ ಒಂದು ನಿಯಂತ್ರಣ ಖಂಡಿತವಾದಲ್ಲ ಈ ನಿಯಂತ್ರಣಲ್ಲೇ ಖಂಡಿತವಾದ ನಿಯಂತ್ರಣ ಬರ್ಪಡು ನಮ್ಮ ಶಾಲೆಡು ಇತ್ತು ಯಾನ್ ಪನ್ಪಿನಿ ದಾನಂತ ಪನ್ನಾಗ ಒಂಜಿ ಹಂತಗು ಬರೋಡು
ಕೊರೋನಾದ ನಿಯಂತ್ರಣ ಒಂದು ಹಂತಗೂ ಬರೋಡು ಐದು ಬಕ್ಕನೆ ಶಾಲಾ ಪ್ರಾರಂಭ ಮಂತನ ಎಲ್ಲ ಲೆಕ್ಕ ಸೆಪ್ಟೆಂಬರ್ ಸರ್ಕಾರ ಪಂತನೆ ಎಂಚದು ಬಂದಾಗ ನಿಕುಲು ಸೆಪ್ಟೆಂಬರ್ ಮನ್ಪೋಲಿ ಅಷ್ಟೊಂದು ಆಗಸ್ಟ್ 17 ಬಕ್ಕನೆ ಮನ್ಪುನಿ ಪನ್ಪುನ ವಿಚಾರ ನಾಡ ಪೋಷಕರಿಗೆ ಒಂಜಿ ಗೊಂದಲ ಒಂಜಿ ಗರಿಬಿಡಿ ಎಂಚಿನಂತ ಬಂದಾಗ ಎಲ್ಲೇನೆ ಶುರು ಮನ್ಪುವೇರು ಶಾಲೆ ಪಂಡ ಐಕ್ ಬಡದಿನಿ ಇತ್ತೆ ಏರ್ಲ ಇನ್ಯಾನು ಟಿವಿಡ್ ಬೇತೆ ಬೇತೆ ದೃಶ್ಯ ಮಾಧ್ಯಮದಕ್ಕೂ ಪಾಡ್ನಾಗ ಮಸ್ತ್ ಪರ್ಸೆಂಟೇಜ್ ಜನ ಬರ್ಪುನಿ ಎಂಚಂತ ಬಂದಾಗ ಈಗ ಶಾಲೆ ಬೇಡವೇ ಬೇಡ ಅಂತ ಶಾಲಾರಂಭ ಬೇಡವೇ ಬೇಡ ಅಂತ ಕೆಲವು ಪೇರೆಂಟ್ಸ್ ಬಂದ್ಪೇರು ಒಂದು ತಿಂಗಳ ನಂತರ ಪ್ರಾರಂಭಿಸಿದ್ದು ಕೆಲವು ಪೇರೆಂಟ್ಸ್ ಬಂದ್ಪೇರು 2 ತಿಂಗಳ ನಂತರ ಪ್ರಾರಂಭಿಸಿದ್ದು ಒಟ್ಟಾದು ನಿಯಂತ್ರಣಕ್ಕೆ ಬತ್ತಿಬೇಕು ಒಂದು ಹಂತಕ್ಕೆ ಬತ್ತಿಬೇಕು ಶಾಲಾರಂಭನ ಮಂಚದಂಡ ಮಾತೆರೆಗಳ ಎಡ್ಡೆ ಆಗುವ ಒಂದು ಪಂಪಿನ ವಿಚಾರ ಐತೆ ಒಟ್ಟಿಗೆ ಖಾಸಗಿ ಶಾಲೆ ಮಸ್ತ್ ಕಷ್ಟ ಉಂಟು ದಾನಂತ ಪನ್ನಗ ಈ ಶಾಲೆಗೆ ಖಾಸಗಿ ಆಂಗ್ಲ ಮಾಧ್ಯಮ ಶಾಲೆಗೆ ಸರ್ಕಾರದ ಒವ್ವೇ ಸವಲತ್ತಿಜ್ಜಿ ಇಲ್ಲಿ ಟೀಚರ್ಸ್ ನಕ್ಲಿಗೆ ಸಂಬಳ ಕೊರಡು ಇಲ್ಲಿ ಕೆಲವು ಪನ್ಪುನ ಕೇನು ಏನು ಟಿವಿಡ್ ತೂನಾಗ ಕೆಲವು ಶಾಲೆಯಲ್ಲಿ ಮೂಜಿ ತಿಂಗಳಾಂಡು ಸಂಬಳನೇ ಕೊಡ್ತು ಜೇರಿ ಪಂಡದು ಅಂಡ ವಿದ್ಯಾರತ್ನ ಶಾಲೆ ಇನಿ ಮುಟ್ಟಕ್ಕೆ ಒವ್ವೇ ಶಿಕ್ಷಕರಿಗೆ ಸಂಬಳ ಬಾಕಿ ದಿತ್ತು ನಮ್ಮ ಏನು ಕೊರ್ಪಿನೇನು ನಮ್ಮ ಕೊರ್ತ ಒಟ್ಟಾದ ದಾನೆ ಅಂತ ಪನ್ನಾಗ ಆಯ್ನಾತ್ ಕೊರೋನಾ ಒಂದು ನಿಯಂತ್ರಣಕ್ಕೆ ಬತ್ತನಂದ ಆಯ್ ಕೂಡಲೇ ಶಾಲಾರಂಭ ಮನ್ಪೆರ ಎಡ್ಡೆ ಗುರ್ಬಕ್ಕ ಪ್ರವೇಶಾರಂಭನ ಸರ್ಕಾರದ ನೀತಿ ನಿಯಮ ಎಂಚೊಂಡು ಸರ್ಕಾರ ಎಂಚ ಪನ್ಪುಂಡು ಇತ್ತೇನೆಂಕ್ಲ ಅಭಿಪ್ರಾಯಗಳು ಸರ್ಕಾರ ಕೊರ್ತ ಎಂಕಲ್ನತ್ತು ಜೋಕಲ್ನ ಅಪ್ಪೆ ಮನೆ ಪುಡ ಪೋಷಕರ ಅಭಿಪ್ರಾಯ ನಮ್ಮ ಕೊರ್ತ ಆ ಪ್ರಕಾರ ನನ್ನ ಸರ್ಕಾರ ಎಂಚಿನ ಬಂದ್ಬಿಟ್ಟು ಆ ತೀರ್ಮಾನಕ್ಕೆ ನಮ್ಮ ಬದ್ಧವಾದ ಖಂಡಿತವಾದ ಕೆಲಸ ನೀನು ನಿರ್ವಹಣೆ ಮಲ್ಪ ಇರು ಪಂಡ್ಲೆಕನೆ ಖಾಸಗಿ ಶಾಲೆ ನಡಪವನಿಂದು ಪಂಡ ಬಾರಿ ಮಲ್ಲ ಸವಾಲ್ದ ಕೆಲಸ ದಯ ಪಂಡ ಎಡ್ಡೆ ವೃತ್ತಿಪರತೆ ಇತ್ತಿನಂಚಿನ ಶಿಕ್ಷಕರು ಅಂಚಿನ ಶಿಕ್ಷಕರು ಬೋಡು ನಾಡಾಕ್ಲಿಗೆ ಐಕತಕ್ಕ ಸಂಬಳ ಕೊರಡು ನಾಡ ಸಂಬಳಕ್ಕೆ ಬೋಡಿತಿನ ವ್ಯವಸ್ಥೆಯಲ್ಲಿ ಬರೋಡು ಇಂದು ಪೂರ ಒಂಜಿ ಸಂಬಂಧ ಇತ್ತಿನಂಚಿನ ವಿಷಯಗಳು ಇತ್ತೆ ಶಾಲೆದ ಫೀಸ್ ದೆತೊನ್ನಂಚಿನ ಇರು ಪಂಡರಿ ಎಂಕುಲು ಒವೇ ರೀತಿಯ ಫೀಸ್ ಕಟ್ಟರೆ ಒತ್ತಾಯ ಮಂತೀಜ ಶಾಲಾರಂಭದ ಸೂಚನೆಯನ್ನು ಕೊಡ್ತೀಜ ಅಂದರೆ ಕೆಲವು ಶಾಲೆಯಲ್ಲಿ ನಂಗಿತ್ತೇನೆ ಸುದ್ದಿಲು ಬರೋದುಂಡು ಫೀಸ್ ಕಟ್ಲೆ ಸುರುತ ಹಂತದ ಫೀಸ್ ಕಟ್ಲೆ ಜೋಕ್ಲೆನ್ ದಾಖಲಾತಿ ಮನ್ಪಲೆ ನಿಖಲ್ನ ಪುಸ್ತಕಗಳನ್ನು ಕೊನೊಲೆ ಇಂಚ ಬೇತೆ ಬೇತೆ ರೀತಿದ ಅಕ್ಲೆಗೆ ಸಂದೇಶಗಳು ಮೊಬೈಲ್ ಮೂಲಕ ಬರೋದುಂಡು ಫೀಸ್ ಕಟ್ಟರೆ ಒತ್ತಾಯ ಮಂತೊಂದು ಲೇರು ಪನ್ಪುನಂಚಿನ ವಿಷಯಗಳು ಬರ್ತದೆ ನಿರ್ಧಾರ ಇನ್ನು ಒಂಜಿ ಬಾರಿ ಮಲ್ಲ ನಿರ್ಧಾರಗಳು ಕೊಡೆ ಕೇಂದ್ರ ಬರ್ತದೆ ದಾದ ಪಂಡ ಯಾನು ಜೋಕ್ಲೆಗೆ ಈ ವರ್ಷ ಫೀಸ್ಡ್ ಈತು ಕಡಿತ ಪನ್ಪುನಂಚಿ ಒಂಜಿ ಘೋಷಣೆ ನೀರು ಗಂಟಾ ಘೋಷವಾದ ಮಂತದಾರೆ ಹಿಂದಕ್ಕೆ ಯಾನು ಮಾತ ಪೋಷಕ ಬಂಧುಲ್ನ ಪರವಾದ ವೀಕ್ಷಕ ಬಂಧುಲ್ನ ಪರವಾದ ವಿಶೇಷವಾದ ಇಂಚಿತ್ತಿನ ಮಲ್ಲ ಕೊಡುಗೆನು ಕೊರ್ನ ರವೀಂದ್ರ ಶೆಟ್ಟರಿಗೆ ಮಾತೆರ್ನಲ ಪರವಾದ ಉಡಲ್ದಿಂಜಿನ ಒಂಜಿ ಅಭಿನಂದನೆ ಈ ಸಂದರ್ಭದಲ್ಲಿ ಸಂದ ಒಂದುಲ್ಲ ದಯಂದು ಬಂಡೊಂದು ಒಂಜಿ ಮಲ್ಲ ನಿರ್ಧಾರ ಈ ಪೊರ್ತುಗು ₹1 ನಂಗೆ ಮಲ್ಲ ವಿಷಯನೇ ಆ ಒಂದುಂಡು ಈ ಶಾಲೆ ಸುರುಮನ್ ಪೊಡ್ಚಿಂದು ಪೋಷಕರು ಪನ್ಪುನ ಪೋಡಿಗೆಡು ಜೋಕುಲ ಪೋಡಿಗೆಲ್ಲ ಉಂಟು ಐತೊಟ್ಟೊಟ್ಟಿಗೆ ಫೀಸ್ ಕಟ್ಟುನ ಪೋಡಿಗೆಲ್ಲ ಉಂಟು ದಯಪಂಡ ಕೆಲವರೆಡೆ ದಾಲ ಇಜ್ಜಿ 2 ತಿಂಗಳು ಬೆನಂದೆ ಇಲ್ಲಡೆ ದಾಲ ಇಜ್ಜಿ ಅಂತಿನ ಸ್ಥಿತಿ ಎಲ್ಲ ಜೋಕುಲ ಶಾಲೆ ಇನಿಯ ಕಟ್ಟಲೆ ಪಂಡ ಫೀಸ್ ಹೊಲ್ತು ಕಟ್ಟು ನೀವು ಪನ್ಪುನ ಪೋಡಿಗೆಲ್ಲ ಉಂಟು ಇನ್ನೆತ್ತ ಬಗ್ಗೆ ತೀರಿ ಹೆಂಚಿನ ಅಭಿಪ್ರಾಯ ಪನ್ಪರ ಇರಿ ನಮ್ಮ ಸುರು ಪಾತ್ಯರ್ನಗನೆ ಪಂಡ ಲಾಕ್ಡೌನ್ ಸಂದರ್ಭಡು ಎರೆಗೆ ಮಾತು ಅಗತ್ಯ ಉಂಡು ಅಕ್ಲೆಗೆ ಆಹಾರ ಕಿಟ್ಟು ಕೊರಪಿನಂಚಿನ ನಮಕ್ ದೇವರ ದಯಟೆ ಜನಕಲ್ನ ಕಷ್ಟ ಹೆಚ್ಚಿನ ಸುಖ ಹೆಚ್ಚಿನ ವಾ ರೀತಿ ಉಳ್ಳೇರು ಪೂರನ ಬಾರಿ ಸೂಕ್ಷ್ಮ ತೂಪುನಂಚಿನ ಒಂದು ಚಿಂತನೆ ದೇವರು ನಮಗೆ ಕೊಡ್ತೀರಿ ಆ ರೀತಿಡು ಯಾನ್ ಪನ್ಪುಣಿದ್ದಾನೆ ಅಂತ ಪನ್ನಾಗ ನಮ್ಮ ವಿದ್ಯಾಸಂಸ್ಥೆ ಶಿಕ್ಷಣ ಸಂಸ್ಥೆ ದುಂಬುಲ ರಿಯಾಯಿತಿದ ವ್ಯವಸ್ಥೆ ಉಂಡು ಖಾಲಿ ಆಸದನೇ ನಮ್ಮಂತ ನಮಕ್ ಆರ್ಥಿಕ ಮೂಲಲ ಬೋರ್ಡು ಶಾಲೆ ನಡಪೋಡು ನಂಡ ಅದು ಸುಲಭ ಅಜ್ಜಿ ಸರ್ಕಾರದ ಒವ್ವೇ ರೀತಿದ ಪುನಗ ಟೀಚರ್ಸ್ ನಕ್ಲಿಗೆ ಸ್ಯಾಲ್ರಿ ಕೊರಡು ಎಂಕ್ಲಿಗೆ ಶಾಲಾ ಬಿಲ್ಡಿಂಗ್ ಮನ್ಪುನಗ ಬ್ಯಾಂಕ್ದ ಲೋನ್ ಉಂಡು ಐನು ಭರ್ತಿ ಮನ್ಪೋಡು ಬೇತೆ ಬೇತೆ ರೀತಿಯ ಖರ್ಚು ವೆಚ್ಚಲುಂಡು ಐಕ್ ದುಡ್ಡುಲ ಬೋರ್ಡು ಆರ್ಥಿಕ ಮೂಲ ಜನ ಒವು ಕೆಲಸ ಮನ್ಪರ್ಲಾಪುಜಿ ಆಂಡ ಈ ಒಂದು ಸಂದಿಗ್ಧ ಪರಿಸ್ಥಿತಿ ಯಾನ ಚಿಂತನೆ ಮಂತಿನಿದ್ದಾನೆ ಅಂತ ಇತ್ತೆ ಹೆಂಗೆ ಕರಿಸರ್ತಿದ ಫೀಸೇ ಬಾಕಿ ಉಂಡು ಕೊರೋನಾ ಇದ್ದಂದಿನ ಸಂದರ್ಭಡೆ ಹೆಂಗೆ ಸುಮಾರು 10-15 ಲಕ್ಷ ರೂಪಾಯಿ ಬಾಕಿ ಉಂಡು ಐಟಿ ಅನ್ನು ಇತ್ತೆ ಗೋಡೆ ರಣಿ ಪಾತ್ಯರ್ನಾಗ 5 ಲಕ್ಷ ರೂಪಾಯಿದ ರಿಯಾಯಿತಿದ ಕೆಲಸ ನಾನು ಮಂತಿದೆ ಜನಕ್ಕಳು ಬಚ್ಚದ ಆ ದುಡ್ಡು ನಂಜಿ ಕಟ್ಟಡ ಪಂಡದ್ದು ಇತ್ತೆ ಪೊಸತಾದ ಸೇರು ನಕ್ಲೆಗೆ ಇತ್ತೆ ಯಾನು ಎಕಡೆ ಪಂಡೆ ವರ್ಮನೂತ ಆಜುನೂತ ವರ್ಮನೂತ 20 ಜೋಕುಲು ನಮ್ಮ ಶರಡು ಕಲ್ಪುವೆ ಈ ಮಾತ ಜೋಕ್ಲೆಗಿಲ್ಲ ರಡ್ಡರೆ ಸಾರದ ಲೆಕ್ಕ ಫೀಸು ಯಾನು ರಿಯಾಯಿತಿ ಮನ್ಪ ಎಂಚಂದ ಪನ್ನಾಗ ದುಂಬು ಕೇಂದ್ರ ನಕ್ಲೆಗೆ ಕೊರೊಂದಿತ್ತೆ ಈ ಬತ್ತದ ಕೇಂದ್ರ ಸರ್ ಒಂದು ಸ್ವಲ್ಪ ರಿಯಾಯಿತಿ ಮಾಡ ಈ ಸರ್ತಿ ಏರು ಕೇಳು ಒಟ್ಟದು ಮಾತೆರೆಗಳು ರಡ್ಡರೆ ಸಾರದ ಫೀಸಲ್ಲಿ ಯಾನು ರಿಯಾಯಿತಿ ಮನ್ಪೆ ಈ ರಡ್ಡರೆ ಒಂಜಿ ಬಾಲೆಗೆ ರಡ್ಡರೆ ಸಾರ ಅಂತ ಪನ್ನಾಗ ಇರಿಗೆ ಸುಮಾರು ಒಂದು 22-23 ಲಕ್ಷ ಮಟ್ಟ ಹಾಪುಂಡು ಐತ ಒಟ್ಟಿಗೆ ಎಂದ 135 ಜೋಕುಲು RT ಜೋಕುಲಲ್ಲ ಈ ಕಡ್ಡಾಯ ಶಿಕ್ಷಣದ ಕೊರ್ಪಿನ ನಿಟ್ಟಿಡು RT ಪಂಪಿನ ಒಂದು ವ್ಯವಸ್ಥೆಯನ್ನು ಸರ್ಕಾರ ಮಂಚಿದನು ಇತ್ತೆ ಮಾತ ಶಾಲೆದಕ್ಕಳು ದಾನ ಮಂತಿದ್ದೇರನ್ನು ಪನ್ನಾಗ
ಆರ್ ಟಿ ಶಿಕ್ಷಣ ಕೊರ್ರೆ ಬಲ್ಲಿ ಎಂಕ್ಲ ಶಾಲೆ ಅಳವಡಿಕೆ ಮಂತಿನ ಕಷ್ಟ ಪಂಡದ್ದು ಮಸ್ತ್ ಜನ ಕೋರ್ಟುಗೆ ಇನ್ನು ಆರ್ ಟಿ ಏರೆಗೆ ಮಾತ್ರ ಇಜ್ಜಿಂದ ಪಂಡ ಒಂಜಿ ಅಲ್ಪಸಂಖ್ಯಾತ ಶಾಲೆಗೆ ಒಂಜಿ ಭಾಷಾ ಅಲ್ಪಸಂಖ್ಯಾತ ಶಾಲೆಗೆ ಅಲ್ಪಸಂಖ್ಯಾತ ಶಾಲೆ ಹೂ ಮಾತ್ರ ನಂಗೆ ಗೊತ್ತುಂಡು ಈ ಭಾಷಾ ಅಲ್ಪಸಂಖ್ಯಾತ ಶಾಲೆ ಅಂತ ಪನ್ನಾಗ ಎಲ್ಲಕ್ಕಂತಾನೆ ಯಾಣತ ತುಳು ಪಾತಿರ್ನೆ ಶಾಲೆ ನಡಪವನೆ ಅಥವಾ ನನ್ನ ಕೊಂಕಣಿ ಪಾತಿರ್ನೆ ಇದು ಮಾತ್ರ ಭಾಷಾ ಅಲ್ಪಸಂಖ್ಯಾತ ಅಂತ ಬರ್ಕೊಂಡು ಅಕ್ಕಲ್ಲ ಕೋರ್ಟ್ ಗೊಂಜಿ ಅಪೀಲ್ ಬಂತಂದ ಅಕ್ಲೆಗ್ಲ ಐಕೆ ಸ್ಟೇ ತಿಕ್ಕೊಂಡು ಅಕ್ಕಲ್ಲ ಆರ್ ಟಿ ಮನ್ಕೊಡಂದಲ್ಲ ಆಂಡ ಯಾನ್ ಎನ್ನ ಪೇರೆಂಟ್ಸ್ಡ ಪಂತೆ ಆ ವಿಚಾರನ ಪೂರ ಪಂತೆ ಎಂಚ ಅಂತ ಪನ್ನಾಗ ನಾವು ಯಾವುದೇ ಕಾರಣಕ್ಕೂ ಆರ್ ಟಿ ಸರ್ಕಾರ ಎಷ್ಟರವರೆಗೆ ಆರ್ ಟಿಯ ಅವಕಾಶವನ್ನು ನಮಗೆ ಕೊಡ್ತದೆ ಅಷ್ಟರವರೆಗೆ ನಾವು ಆ ವ್ಯವಸ್ಥೆಯನ್ನು ಖಂಡಿತವಾಗಿ ಇಟ್ಟುಕೊಳ್ತೇವೆ ದಾಯಂದು ಪನ್ನಾಗ ದಾಯೆ ಆರ್ ಟಿ ಬುರ್ಚಿ ಕಂಪನಿ ಪನ್ನಾಗ ಖಾಸಗಿ ಸಂಸ್ಥೆಗಳು ಕಾಸು ತಿಕ್ಕುಚ್ಚಿ ಸರ್ಕಾರದ ಕಾಸು ತಿಕ್ಕುಚ್ಚಿ ಎಂಕ್ಲೆ ಖರ್ಚರ್ತಿದ ಕಾಸು ನಲ್ಲ ಬೈದಿಚ್ಚಿ ಆಂಡ ಮುರಾಣಿ ಮಾನ್ಯ ಮುಖ್ಯಮಂತ್ರಿ ನಮ್ಮ ಯಡಿಯೂರಪ್ಪರು 275 ಕೋಟಿ ಬಿಡುಗಡೆ ಮಾಡ್ತಾರೆ ಇತ್ತೆ ಕೂಡಲೇ ಆಯ್ನತ್ತು ಬೇಗ ಆರ್ ಟಿದ ದುಡ್ಡು ನಮ್ಮ ಆತ ಖಾಸಗಿ ಶಾಲೆ ದಾಖಲೆಗಳ ಬರ್ಕೊಂಡು ಈ ಆರ್ ಟಿ ಐಡಿ ಕಲ್ಪನೆ ಜೋಕಲ್ನ ಒಂತೆ ನಿಗದಿತ ಮೊತ್ತವನ್ನು ಸರ್ಕಾರ ಪಾವತಿಸ್ಕೊಂಡು ನಿಖಲು ಉಚಿತ ಶಿಕ್ಷಣ ಅತ್ತತ್ತೆ ಅಗಲು ಒಂಜಿ ಶಾಲೆದ ಏತು ಫೀಸು ನಾ ಫೀಸು ಕೊರ್ಪೇರು ಆಂಡ ನಮ್ಮ ಐ ಕೊರ್ಪಣ ದಾಖಲಾತಿ ಉಂಡು ತುಲೆ ಅವು ಯಾವುಜಿ ನಮ್ಮ ಕುರ್ಪಣ ದಾಖಲಾತಿದ ಬೇತೆ ಮಸ್ತ್ ಐಕ್ ಕ್ರಮ ಉಂಡು ಆ ಏತು ದಾಖಲಾತಿ ಕೋರೋಣ ಆ ಸರ್ಕಾರದ ಫೀಸ್ ಕಲೆಕ್ಷನ್ ಮಂಪನಡೆ ಮುಂಟಂಚಿನ ದಾಖಲಾತಿ ಕೆಲವು ಸರಿ ನಮ್ಮ ಆಡಿಟಿಂಗ್ ರಿಪೋರ್ಟ್ ಕೊರೋನಾಗ ವ್ಯತ್ಯಾಸ ಲಾಪುಂಡು ಮಸ್ತ್ ಆ ಅಪಗ ನಮಗೆ ಸರ್ಕಾರ ತಿಕ್ಕೊಂಚಿನ ನಮ್ಮ ಶಾಲೆ ಏತು ಟೀಚರ್ಸ್ ಉಳ್ಳೇರು ನಮ್ಮ ಶಾಲೆ ಏತು ಜೋಕುಲು ಉಳ್ಳೇರು ನಮ್ಮ ಶಾಲೆ ಬಹುವಾವ ಅಭಿವೃದ್ಧಿ ಕೆಲಸ ಲಾಪುಂಡು ಏನು ಮಾತ ಕೂತುದಾನಾಗ ಆ ಮೊತ್ತ ನಂಗೆ ಮಸ್ತ್ ಕಡಿಮೆ ಆಪುಂಡು ನಮ್ಮ ಒಂಜಿ 15,000 ಫೀಸ್ ಜೊತ್ತಂದಾಂಡ ನಂಗೆ ಅಕಲು ನಮ್ಮಕ್ಕೆ ಎಂಕ್ ತಿಕ್ಕುನಿ ಆಜಿ ಏಳರ ಸಾರತಿ ಮಸ್ತ್ ಅವ್ಲ ನಂಗೆ ಮಸ್ತ್ ಕಮ್ಮಿ ಆಪುಂಡು 135 ಜೋಕುಲು ಆ ರೀತಿಯ ವಿದ್ಯಾಭ್ಯಾಸ ಮಂಪಣ ಜೋಕುಲು ಒಳ್ಳೆಯರು ಅಕ್ಲೇಡ ನಮ್ಮ ಒಬ್ಬ ರೀತಿಯ ಫೀಸ್ ಜೊತೆ ಬರಲಿ 1,000 ರೂಪಾಯಿ ಕಂಪ್ಯೂಟರ್ಗೆ ಪಡೆದ ನಮ್ಮ ಗೆತನು ಸ್ಮಾರ್ಟ್ ಕ್ಲಾಸ್ನ ಬಕ್ ಅಕ್ಲೆಗೆ ಪೂರ ಉಚಿತವಾದ ಅಕ್ಲೆಗೆ ತಿಕ್ಕೊಂಡು ಅಂಚಿನ ಜೋಕುಲ ನಂಬಿಟ್ಟಲ್ಲ ಅಣ್ಣ ಇತ್ತದಾನೆ ಮಂತನೆ ಬಂದಾಗ ಸರ್ಕಾರ ಆರ್ ಟಿನ ಖಾಸಗಿ ಶಾಲೆಗೆ ಕೊರ್ಪುಜಿ ದಾಯಂದು ಬಂದಾಗ ಕೈತಲು ಸರ್ಕಾರಿ ಶಾಲೆ ಓಲು ಕೈತಲು ಉಂಡು ಅಲ್ಪ ಆರ್ ಟಿದ ವ್ಯವಸ್ಥೆ ಹೆಚ್ಚು ಅಕ್ಕಲು ಪೂರ ಸರ್ಕಾರಿ ಶಾಲೆಗೆ ಜೋಕುಲು ಸೇರೋಡು ಪಂಪಿನ ಉದ್ದೇಶ ಸರ್ಕಾರಿ ಶಾಲೆಡೆ ಆಂಗ್ಲ ಮಾಧ್ಯಮ ಶುರು ಮಾಡ್ತಿರುತ್ತೆ ಕರಿ ವರ್ಷ ಶುರು ಮಾಡ್ತಾರೆ ಅಂಚ ಆರ್ ಟಿ ಪೂರದ ಜೋಕುಲು ಅಡೆಗೆ ಸೇರೋಣ ಅಂಚನ ಆ ಪಂಪಿನಿ ಸರ್ಕಾರಿ ಶಾಲೆ ಎಡ್ಡೆ ಮಲ್ಪಡು ಯಾನ್ ಪಂಪಿನ ಐಕ್ ಮಾತ ಏತ್ತು ಯಾನೇ ದುಂಬುಲ ಪಣಿತಿನ ಅಂತ ಬಂದಾಗ ಶೈಕ್ಷಣಿಕ ವ್ಯವಸ್ಥೆ ಏತ್ತು ಎಡ್ಡೆ ಅಂಡ್ ಆತಿ ಎಡ್ಡೆ ಓತ್ತು ಗುಣಮಟ್ಟದ ಶಿಕ್ಷಣ ನಮ್ಮ ಕೊರಿಯರ ಪ್ರಯತ್ನ ಅಂತ ಆತ ಸಮಾಜ ಎಡ್ಡೆ ಹಾಕೊಂಡು ಜನಕಲಿಗೆ ಬುದ್ಧಿವಂತರ ಹಾಪ್ಯಾರು ಜನಕಲಿಗೆ ವಿದ್ಯೆ ಕೋರ್ಪುನ ಕೆಲಸನ ಮಾತೆಲ್ಲ ಮನ್ಪೋಡು ಮಾತೆಲ್ಲ ವಿದ್ಯೆ ಕಲ್ಪೋಡು ಏರ್ಲ ಇಲ್ಲದ ಕುಲನಕಲ ಇರಬಲ್ಲ ನೀವು ಸರ್ಕಾರ ಪಂಪಿನಂಚೇನೆ ಮನೆಯಲ್ಲಿ ಇರತಕ್ಕಂಥ ಮಕ್ಕಳನ್ನು ಕೂಡ ನಾವು ಸೇರಿಸುವಂಥ ಕೆಲಸವನ್ನು ನೀವು ಮಾಡಬೇಕು ಪಂಪಿನ ಸೂಚನೆ ಎಲ್ಲ ಪ್ರತಿ ಶಿಕ್ಷಣ ಇಲಾಖೆಗೆ ಸರ್ಕಾರ ಕೊರ್ಪುಂಡು ಅಂಚಾಯನ ಹಿಡ್ದವರ ಇನಿ ಭಾರಿ ಒಂದು ವ್ಯವಸ್ಥಿತವಾದ ನಮ್ಮ ವಿದ್ಯಾರತ್ನ ಶಾಲೆ ನಮ್ಮ ಕೆಲಸ ಮನ್ಪ ಸರ್ಕಾರದ ನೀತಿ ನಿಯಮ ಉಂಡ ಅದಕ್ಕೆ ಬದ್ಧವಾದೇ ನಮ್ಮ ಕೆಲಸ ಮನ್ಪ ಆತ್ಮೀಯ ವೀಕ್ಷಕ ಬಂದರೆ ಪೊಸಕುರಾಲದ ವಿಶೇಷ ಪಾತ್ರಕತೆ ಈ ಪಾತ್ರಕತೆ ನಮ್ಮೊಟ್ಟಿಗೆಲ್ಲರು ಉಳಿದೊಟ್ಟು ಶ್ರೀ ಕೆ ರವೀಂದ್ರ ಶೆಟ್ಟರ್ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಸಂಸ್ಥಾಪಕ ಅಧ್ಯಕ್ಷರಾದ ಕೊರೋನಾದ ಸಂದರ್ಭದ ಎಡ್ಡೆ ಸಹಾಯ ಮಂತ್ರಿನಾರಾದ ಇತ್ತೆ ಶಾಲಾರಂಭದ ಬಗೆಟ್ಲ ಒಂದು ಎಡ್ಡೆ ನಿರ್ಧಾರ ತೆತ್ತೊಂದೇರು ಆಯ್ನಾತ್ ಕೊರೋನಾ ಮುಕ್ತ ಆಯ್ವಕ್ಕನೇ ಶಾಲೆಯಲ್ಲಿ ಎನ್ಸೋದು ಮಾಡ್ಬೇಕು ಸರ್ಕಾರದ ರೀತಿ ನೀತಿಯ ಪ್ರಕಾರನೇ ಐತೊಟ್ಟಿಗೆ ಈ ವರ್ಷದ ಫೀಸ್ ರೇಟ್ 2,500 ಕಡಿತನ ಘೋಷಣೆ ಬಂತಾರೆ ಇಂದೇ ಕಾರ್ಯಕ್ಕೆ ಕೊಡೋರು ಅಭಿನಂದನೆ ಸಂದ ಒಂದು ಇತ್ತೆ ನಿಖಲ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ಅಂತ ಬಂದ್ಬಿಡು ಬೇತೆ ಕಾರಣಕ್ಕೂ ಪುದಾರ್ ಪಡೆದುಂಡು ರತ್ನೋತ್ಸವ ಮಾತಾ ಜಾತಿದ ಪರ್ಬೋಲು ಇಂದೇನು ಪೂರ ಆಚರಣೆ ಇದು ಪೂರ ವಾರೀತಿ ಆಗೋದುಂಡು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ಎನ್ನ ಅಮ್ಮನ ಎನ್ನ ಪಪ್ಪನ ಆಶೀರ್ವಾದಡು ಎನ್ನ ಮಾತ ನಂಬುಡಂಚಿನ ದೇವರನ ಅನುಗ್ರಹಡು ಊರ್ದ ಗುರು ಹಿರಿಯಕಲ್ನ ಆಶೀರ್ವಾದಡು ಭಾರಿ ಪೊರ್ಲುಡು ವ್ಯವಸ್ಥಿತವಾದ ನಡೆತದ ಸಂದರ್ಭಡು ನಮ್ಮ ಆಂಗ್ಲ ಮಾಧ್ಯಮ ಆಂಡಲ ನಮ್ಮ ತರಣ ನಮ್ಮ ಬುಡಿರಬಲ್ಲಿ ಆಂಗ್ಲ ಮಾಧ್ಯಮ ಅಂತ ಪನ್ನಾಗ ಇಂಗ್ಲೀಷ್ ಮೀಡಿಯಮ್ ಅಂತ ಪನ್ನಾಗ ಮಾತ ಜಿಲ್ಲಾ ದಾಖಲೆಗಳು ನಮಗೆ ಇಂಗ್ಲೀಷ್ ಕಲ್ಪೋಡು ಇಂಗ್ಲೀಷ್ ರೋಡ್ ಅಥವಾ ನನ್ನ ಆಂಗ್ಲ ಮಾಧ್ಯಮ ಬೋರ್ಡ್ ಪಂಪಿನ ಒಂದು ಬಾರಿ ಮಲ್ಲ ಉದ್ದೇಶ ಅಪ್ಯಮಾಗಿತ್ತಿನ ಸಹಜ అయితే ಒಟ್ಟಿಗೆ ನಮ್ಮ ಸಂಸ್ಕೃತಿ ಎಂಚಿನುಂಡು ನಮ್ಮ ಸಂಸ್ಕಾರ ಎಂಚಿನುಂಡು ಅವಳ ಜೋಕ್ಲೆಗೆ ಗೊತ್ತಾಡು ಪಂಪಿನ ಒಂದು ದೃಷ್ಟಿಡು ಇನ್ನು ಕನ್ನಡ ನಮ್ಮ ಇಲ್ಲಲ್ಲ ನಮ್ಮ ತುಳು ಮಾತೃಭಾಷೆ ನಮ್ಮ ರಾಜ್ಯಕ್ಕೆ ಬಂದಾಗ ನಮ್ಮ ಕನ್ನಡ ನಂಗೆ ಮಾತೃಭಾಷೆ ಹಾಕೊಂಡು ಆ ವಿಚಾರದ ಬಗ್ಗೆ ಎಲ್ಲ ನಮ್ಮ ದೇಶದ ಸಂಸ್ಕೃತಿ ಮಾತ ಜೋಕ್ಲೆಗೆ ಗೊತ್ತಾಡು ಪಂಪಿನ ವಿಚಾರಡು ಯಾನೊಂಜಿ ಕರಿನ 10 ವರ್ಷದ ಪಿರೋಡು ಕರಾವಳಿ ಕರ್ನಾಟಕದ ಸಾಹಿತ್ಯ ಸಾಂಸ್ಕೃತಿಕ ಸಮ್ಮೇಳನ
ನಾಡು ನುಡಿ ವೈಭವದ ರತ್ನೋತ್ಸವ ಪಂಪಿನೊಂದು ಕಾರ್ಯಕ್ರಮ ಇದು ಒಂದು ರೀತಿಯ ಕನ್ನಡದ ಒಂದು ಸಮ್ಮೇಳನ ನೇಮಂತ ಲೆಕ್ಕನೆ ಅವಳೂಲ ಅಂಚೇನೆ ಮಾತ ಭಾಷೆಗಳ ಬಹುಭಾಷಾ ಕವಿಗೋಷ್ಠಿ ಅದುಪ್ಪು ಅಚುಂದಾನ ನಮ್ಮ ಕರಾವಳಿದ ಗಂಡುಗಳ ಯಕ್ಷಗಾನ ಅದುಪ್ಪು ಅಚುಂದಾನ ಭರತನಾಟ್ಯ ಅದುಪ್ಪು ಅಚುಂದಾನ ಮೆಕ್ಕಲ್ನ ದಪ್ಪು ಪ್ರದರ್ಶನ ಅದಿಪ್ಪು ಅಚುಂದಾನ ನಮ್ಮ ಸಂಸ್ಕೃತಿದ ಬೇತೆ ಬೇತೆ ಜನಪದ ಪ್ರಕ್ರಿಯೆ ಅದಿಪ್ಪು ಮಾತೆಲ್ಲ ಒಂಜಿ ಸಮಾಜಕ್ಕೆ ಜನಕ್ಲಿಗೆ ತುರಿಪವನಂಚಿನ ಕೆಲಸನ ಆ ಒಂಜಿ ಸಮ್ಮೇಳನ ಮನ್ಪ ಐಟ್ಲ ವಿಶೇಷವಾದ ಏರು ಒಂಜಿ ವ್ಯಕ್ತಿ ಮಲ್ಲ ಸಾಧನೆ ಮಂತಿನ ಕ್ರೀಡೆಯಲ್ಲಿ ಬಿಡೋದು ಒಂದು ವಿದ್ಯಾರತ್ನ ಪ್ರಶಸ್ತಿನ ಇನಿ ಎನ್ನ ಸಂಸ್ಥೆಗೂ ಭಾರಿ ಗೌರವ ಎಂಕ್ ದಾಯನಂದ ಪಣ್ಣಾಗ ಡಾಕ್ಟರ್ BM ಹೆಗ್ಡೆ ನಂಚಿನ ವ್ಯಕ್ತಿನಲ್ಲೇ ತುಂಬ ಬಚ್ಚದು ನಮ್ಮ ವಿದ್ಯಾರತ್ನ ಪ್ರಶಸ್ತಿ ಕೊಡ್ತಾ ಐತಟ್ಟಿಗೆ ಭಾಸ್ಕರ ರೇ ಕುಕ್ಕೋಲಿ ಅದುಪ್ಪು ನಮ್ಮ ಉದಯವಣ್ಣಿದ ಚಿಬ್ಬೂರು ನಮ್ಮ ಮನೋಹರ್ ಪ್ರಸಾದ್ ಉಳ್ಳೇರು ಕದ್ರಿ ನವನೀತ್ ಶೆಟ್ಟಿ ಉಳ್ಳೇರು ನಮ್ಮ ವಾಮನ್ ನಂದವರ ಇತ್ತೇರು ರಾಮಕೃಷ್ಣ ಆಚಾರ್ಯ ತುಳು ಅಕಾಡೆಮಿದ 6 ಇತ್ತೇರು ಇಂಚಿನ ಕಯ್ಯಾರ ಕಿನ್ಯನ ರೈಕುಲು ಭಾರಿ ಮಲ್ಲ ನಮ್ಮ ಗಡಿ ನಾಡ ಪ್ರದೇಶ ನಮ್ಮಲ್ಲ ಕವಿಕುಲು ನಮ್ಮ ವಿದ್ವಾಂಸರು ಅಮೃತ ಸೋಮೇಶ್ವರ ಉಳ್ಳೇರು ಮೆಕ್ಲೆಲ್ಲ ಮಾತ ಲೆಪುಡಾದು ಪ್ರತಿ ವರ್ಷ ಇಂಚಿತ್ತಿನ ವ್ಯಕ್ತಿಗಳನ್ನು ಲೆಪುಡಾದು ನಮ್ಮ ಕುದ್ರೋಳಿ ಅಂತಾರಾಷ್ಟ್ರೀಯ ಖ್ಯಾತಿಯ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಅರೆಗ್ಲ ನಮ್ಮ ಮುರಾಣಿ ವಿದ್ಯಾರತ್ನ ಪ್ರಶಸ್ತಿ ಕೊರಿಯ ಇಂಚಿತ್ತಿನ ವ್ಯವಸ್ಥೆಯನ್ನು ಏರು ಸಾಧನೆ ಮಾತ್ರ ಅಕ್ಲಿಗೆ ಒಂಜಿ ಸಬ್ಜೆಕ್ಟ್ ಗೌರವ ಕೊರ್ಪುನ ಅವಳ ಗಣ್ಯ ವ್ಯಕ್ತಿಗಳನ್ನು ಲೆಪುಡಾದು ಅಕ್ಲನ ಎದುರು ಅಕ್ಲೊಂಜಿ ಗುರುತಿಸವನಂಚಿನ ಕೆಲಸನ ಮಂಚದ ಐತೆ ಒಟ್ಟಿಗೆ ವಿಚಾರಗೋಷ್ಠಿ ಕವಿಗೋಷ್ಠಿ ಇಂಚಿತ್ತಿನ ಕೆಲಸನ ಮಾತ್ರ ಮಂತೊಂದು ಜೋಕುಲಡ ಒಂಜಿ ರೀತಿದ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟ ಚಿಂತನೆ ಜೋಕ್ಲಿಗೆ ಬರಡು ಪಂಪಿನ ದೃಷ್ಟಿ ಅಪಗ ಜೋಕ್ಲ ಪೇರೆಂಟ್ಸ್ ಎಲ್ಲ ಬಚ್ಚದ ಏನು ತೂಪೇರು ಇಡೀ ಸಮಾಜ ತೂದಾನಾಗ ಒಂಜಿ ಎಡ್ಡೆ ಒಂಜಿ ಸಾಹಿತ್ಯಾತ್ಮಕವಾದ ವಿಚಾರಗಳು ಮಸ್ತ್ ಜನಕ್ಲಿಗೆ ಗೊತ್ತಾಪಣ ಪಂಪಿನ ವಿಚಾರ ಆ ಪಠ್ಯೇತರ ಚಟುವಟಿಕೆ ಐಗ್ಲ ನಮ್ಮ ತೊಡಗಿಸವಂದ ಐತೆ ಒಟ್ಟಿಗೆ ಬಹಳ ಮುಖ್ಯವಾದ ನಮ್ಮ ಮಾತೆರ್ಲ ಒಂಜಿ ಕೃಷಿಕ ಕುಟುಂಬಡು ಬೈದಿನಕುಲು ಈ ಮಾತೆರ್ಲ ಕೃಷಿ ಮೂಲಡೆ ಬೈದಿನಕುಲು ಯಾನ್ಲ ಒಂಜಿ ಕೃಷಿ ಮೂಲಡು ಇತ್ತಿನಿ ನಮ್ಮ ಜೋಕ್ಲಿಗೆ ಇನಿ ಕಷ್ಟದ ಒಂಜಿ ಪರಿಸ್ಥಿತಿ ಕಷ್ಟ ಬರಲು ಬಲ್ಲಿ ಏರ್ಲ ಆಂಡ ನಮ್ಮ ಹಿರಿಯಕುಲು ವಾ ರೀತಿಯಲ್ಲಿ ಕಷ್ಟ ಬರೋದಿತ್ತೀರಿ ಪಂಪಿನ ವಿಚಾರ ಗೊತ್ತಾಡು ಪಂಪಿನಕ್ಕೆ ಆ ಒಂಜಿ ಐನ್ ಜೋಕ್ಲಿನ ಪೂರ ಕಂಡಗ ಇಳಿತಂದು ಪೋದು ಅಲ್ಪ ನೇಜಿನ ನಡುಪುನ ಇನ್ನು ಓಡೆ ಮುಟ್ಟಂದು ಕೆನ್ನಾಗ ಕೆಲವು ಜೋಕ್ ಕೇವನಿಗೆ ಅರಿಯಾಪಿನ ವಾಮರಟ್ಟು ಆ ಸ್ಥಿತಿಲ ಕೆಲವು ಸಂದರ್ಭಗಳು ದಾಂದ್ರ ಪನ್ನಾಗ ಅವು ಪಂಡ ಜೋಕ್ಲಿಗೆ ಐತ ಬಗ್ಗೆ ಗೊತ್ತಿದ್ದಂದೆ ಅವದೆಲ್ಲ ಬೋಡೊಂದು ಪಂಪುಣತ್ತೆ ಐ ನಮ್ಮ ತಿರುಪವನಂಚಿನ ಕೆಲಸ ಈ ರೀತಿ ಮನ್ಪುಣಿ ಸಾಗೋಲಿ ಪಂಡೆಂಚಿನ ಕೃಷಿ ಪಂಡೆಂಚಿನ ಆ ಕೃಷಿಕನ ಬದುಕದ ಬಂಗ ಎಂಚಿನ ಉಂಡು ಅವನು ಜೋಕುಲಿಗೆ ತೆರಿಪವನಂಚಿನ ಕೆಲಸ ಎಂಗ್ಲ ಶಾಲೆದ ಜೋಕುಲ್ಡನೆ ಆ ಕಂಡನು ನಡಪಾದು ಆ ಜೋಕುಲ್ಡನೆ ಐನು ಆ ನೇಜಿ ಮಲ್ಲ ಐನು ಕಟಾವು ಮಲ್ಪವನ ಎಂಗ್ಲ ಜೋಕುಲ್ಡನೆ ಆಯ್ತ ಕೇಯಿನ ನೋಪವನಂಚಿನ ಕೆಲಸ ಆ ಬೈನು ಬೇರ್ಪಾಡು ಅಂಚಿನ ಕೆಲಸ ಅಲ್ಲ ಎಂಕುಲು ಒಂಜಿ 2-3 ವರ್ಷ ನಮ್ಮ ಜೋಕ್ಲಡ ಮಲ್ಪಾದ ಜೋಕ್ಲಿಗೆಲ್ಲ ಭಾಳ ಖುಷಿ ಆತನು ಜೋಕ್ಲನ ಪೇರೆಂಟ್ಸ್ಗೆಲ್ಲ ಐಟು ಮಸ್ತ್ ಖುಷಿ ಆತನು ಐತು ಒಟ್ಟಿಗೆ ಒಂಜಿ ಚೂರು ಸಾಮಾಜಿಕ ಕಲಾಕಲಿ ಗೊತ್ತಾಡು ಪಂಡದು ಐಟು ಒಂಜಿ ಈತು ಅರಿ ನಂಗೆ ತಿಕ್ಕಿ ನಡೆದು ಬೊಕ್ಕ ಐಟ್ ಬತ್ತಿನ ಅರಿನ ಮೂಜಿ ಧರ್ಮದ ಆಶ್ರಮಗಳ ಕೊರ್ತಿನಂಚಿನ ಕೆಲಸನ ಎಂಗ್ಲ ಜೋಕ್ಲಿಡ ಮನ್ಪಾದ ಒಟ್ಟಾದ ಈ ರೀತಿ ಮಾತ ವಿಚಾರಲ ಜೋಕ್ಲಿಗೆ ಸಂಸ್ಕೃತಿ ಸಂಸ್ಕಾರ ಬರಡು ಪಂಪಿನ ವಿಚಾರಡು ಬೇತೆ ಬೇತೆ ಕಾರ್ಯಕ್ರಮ ಇನ್ನು ದೀಪಾವಳಿಯನ್ನು ಭಾರಿ ಶೋಕುಡು ಮಾತೆರಲ ಸೇರಿದ ನಮ್ಮ ಶಾಲೆಡ ಆಚರಣೆ ಮನ್ಪುವ ರಂಜಾನ್ದ ದಿನ ಬಂದಾಗ ಐನು ಆಚರಣೆ ಮನ್ಪುವ ದೀಪಾವಳಿದ ಒಂದು ಕ್ರಿಸ್ಮಸ್ ಬಂದಾಗ ಐನು ಆಚರಣೆ ಒಟ್ಟದು ಮಾತ ನೆಕ್ಲ ನಮ್ಮ ಈ ವನ ಮಹೋತ್ಸವದ ಬಂದಾಗ ಯಾನು ಪ್ರತಿ ವರ್ಷ ಈ ಸರ್ತಿ ಆಯ್ಜಿ ಒಂದೊಂದು 1000 ದೈನ್ ಪಟ್ಟಣ ಅಂಚಿನ ಕೆಲಸ ಇನ್ನು ಕೈತಾಲ್ದ 4 ಶಾಲೆಗೆ ಯಾನು 250 ದೈನ್ ಪಟ್ಟೊಂದಿತ್ತೆ ಆ ಕೆಲಸ ಎಲ್ಲ ಮಂತೊಂದಿತ್ತ ಒಟ್ಟದು ಮಾತ ಈ ರೀತಿ ಪನ್ನಾಗ ಜೋಕ್ಲಿಗೆ ಆ ವಿದ್ಯಾಸಂಸ್ಥೆದು ಬಂದಾಗ ಅಕ್ಲಿಗ್ಲ ಒಂಜಿ ಆ ಸಂಸ್ಥೆದ ಬಗ್ಗೆ ಗೌರವ ಬರ್ಪುಂಡು ಈ ರೀತಿಯ ಶಿಕ್ಷಣ ಎಂಕ್ಲೆ ಕೊಡ್ತೀರಿ ಪಂಪಿನ ವಿಚಾರ ಜೋಕ್ಲಿಗ್ಲ ಬರ್ಪುಂಡು ಆ ಜೋಕ್ಲ ಪೇರೆಂಟ್ಸ್ಗೆಲ್ಲ ಬರ್ಪುಂಡು ಅಂಚೆ ನಡೆದವರ ಈ ಮಾತ ಕೆಲಸನ ನಂಗೆ ಮನ್ಪೇರೆ ದೇವರು ನಮ್ಮ ಮನ್ಪಾದ್ಯರು ನನಾತ್ ಈ ಕೆಲಸ ನಂಗೆ ಮನ್ಪೇರೆ ಮಾತೇರಲ್ಲ ಸಹಕಾರಲ ಪಡೆದು ಪಂಡದು ಯಾನು ಈ ಸಂದರ್ಭಡ್ ಪನೊಂದು ಆಯ್ತು ಒಟ್ಟಿಗೆ ಪಿರೋರ ಯಾನು ಪ್ರಾರ್ಥನೆ ಮನ್ಪಂಡಿದ್ದೆ ಆನಂತ ಪನ್ನಾಗ ಆಯ್ನಾತು ಬೇಗ ಕೊರೋನಾದ ಮುಕ್ತಿ ಆತ ಜನಕ್ಲಿಗೆ ಭಾರಿ ಶೋಕುಡು ದುಂಬು ವಾ ರೀತಿಡು ಇನಿ ಎಂಕ್ ಇಲ್ಲಲ್ಲ ಪಣೀರುಂಡು ದಾನಂತ ಪನ್ನಾಗ ನಿಕ್ ಯಾಪತ್ತಂದ ಪುಸುದುಜ್ಜಿನ್ ಆತ ಕಾರ್ಯಕ್ರಮದ ಭಾಗವಹಿಸೋದಿತ್ತ ರಾತ್ರಿ ಪನ್ನಾಗ ಎತ್ತೋ ಪುರ್ತು ಪಂಡ ಇತ್ತಿ ಕಾರ್ಯಕ್ರಮ ಮಧ್ಯಮೆ ಅವು ಒಂದು ಎಂಗ್ಲ ರೋಟ್ರದ ಸಮ್ಮೇಳನ ಅತಂದಾನ ಬೇತೆ ಬೇತೆ ಜಾತ್ರಾ ಉತ್ಸವ ಬೇತೆ ಬೇತೆ ಸಭಾ ಕಾರ್ಯಕ್ರಮ ಮಾತೆಕ್ಲ ನಮ್ಮ ಫೋನ್ ಇತ್ತು ನಕುಲು ಇನಿ ಇಲ್ಲಲು ಕುಲ್ಲು ನೀನು ಪನ್ನಾಗಲ ಉರುವಪ್ಪನ ಐಕು ಪಡದು ಅವರ ಶಾಲೆಗೆ ಪೋದು ಒಂಜಿ ರೌಂಡ್ ಹಾಕೊಂಡು ಬರ್ಪೀನಿ ಇಲ್ಲಲು ಎನ್ನ ಇಲ್ಲಡೆಗೆ ಪೋಡುಂದ ಅವ್ರು ಪೋದು ತೋಟದಂಚೆ ಮತ್ತೆ ಪೋದು ಬರ್ಪಣಿ ಇಂಚಿನ ಕೆಲಸನ ಮಾತ ಮಂಚದ ಟೈಮ್ ಪಾಸ್ ಮಾಡ್ಕೊಂಡು ಅಂಚಿನ ವ್ಯವಸ್ಥೆ ಒಟ್ಟದು ನಮ್ಮ ದೇವರ ಮಾತ ಧರ್ಮದ ಕುಲ್ಲ ಅಕ್ಲನಕ್ಲನ ದೇವರನಿ ಪ್ರತಿನಿತ್ಯ
ಪ್ರಾರ್ಥನೆ ಮನ್ಪೋಡು ದಾಯಂದು ಪನ್ನಾಗ ಆಯ್ನಾತು ಬೇಗ ಒಂಜಿ ಕೊರೋನಾದ ಮುಕ್ತಿನ ಕೊರಲಿ ದಾಯಂದು ಪನ್ನಾಗ ಕೊರೋನಾ ವೈರಸ್ ಒಂಜಿ ಕಣ್ಣಿಗೆ ತೋಜಂದಿನ ಅಂಚಿನ ಒಂಜಿ ವೈರಸ್ ಒಂಜಿ ಮಾಯದ ವ್ಯವಸ್ಥೆ ದೇವರೇ ಮಾಯ ಮಲ್ಪೋಡು ಅಂಚ ಏನಾಡುದು ಆಯ್ನಾತು ಬೇಗ ದೇವ್ರದ್ದು ಮುಕ್ತಿ ತಿಕ್ಕಾಡೋದು ಬಂದು ದೇವರ ಮಾತು ಎಲ್ಲ ಪ್ರಾರ್ಥನೆ ಮನ್ಪುಣ ಮಸ್ತ್ ಅಗತ್ಯ ಉಂಟು. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಬಾರಿ ಪೊರ್ಲುಡು ತಂಕಲ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಬಗ್ಗೆ ತೆರಿಪಯರು ಭಾರಿ ಮಲ್ಲ ಕೊಡುಗೆನು ಇನಿ ಪೋಷಕ ಬಂಧುಲೇ ಕೊಡ್ತಾರೆ. ವಿದ್ಯಾರತ್ನ ಶಾಲೆದ ಕಲ್ಪನಂಚಿನ ಜೋಕಲ್ನ ಪೋಷಕರಿಗೆ ಭಾರಿ ಮಲ್ಲ ಖುಷಿತ ವಿಷಯ. 2.5 ಸಾವಿರದಾತು ತಂಕಲ್ನ ಕಟ್ಟುನ ಫೀಸ್ಡ್ ಅವ್ರ ಕಡಿತನ ಘೋಷಣೆ ಮಂತದೇರು ನೆಕ್ ಮಾತ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಪೋಷಕ ಬಂಧುಗಳು ಅವರಿಗೆ ವಿಶೇಷ ಅಭಿನಂದನೆ ಸಂದಾವಡು ಎಂಕುಲು ವೀಕ್ಷಕ ಬಂಧುಲ ಪರವಾದ ಅವರಿಗೆ ಅಭಿನಂದನೆ ಸಂದಾವೊಂದು. ಕೊರೋನಾ ಪನ್ಪುನವು ಆಯ್ನಾತು ಬೇಗ ನಮ್ಮ ರಾಜ್ಯದ ನಮ್ಮ ರಾಷ್ಟ್ರದ ಜಗತ್ತರದ ನಿರ್ಮೂಲನ ಅವಡು. ಇದಕ್ಕೆ ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಮನ್ಪುಗ ಮಾತ ಜಾತಿ ಧರ್ಮದಾಗಲು ಅಕ್ಕಲ್ನಕ್ಕಲ್ನ ದೇವರಡ ನಟೋನುಗ ಕೊರೋನಾ ನಾಶ ಆವಡು ನಿರ್ಮೂಲನ ಆವಡು ನಿಯಂತ್ರಣ ಬರೋದು. ಇಂದೆತ್ತ ಒಟ್ಟೊಟ್ಟಿಗೆ ಕೊರೋನಾಗೊಂಜಿ ಮರ್ದಲ ಆಯ್ನಾತು ಬೇಗ ಬರಡು ಪಂಡೊಂದು ಕೇನೊಂದು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಶ್ರೀಯುತ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ತಂಕಲ ಶಾಲೆಡು ಆ ಒಂಜಿ ಫೀಸ್ ಕಡಿತ ಮನ್ಪುನ ಮೂಲಕ ಮಾತೆರೆಗಳ ಮಾದರಿ ಆತೇರು. ಆರು ಆಹಾರ ಕಿಟ್ಟು ವೈಯಕ್ತಿಕವಾದ ವಿತರಣೆ ಮಂತದೇ ಮಾದರಿ ಆತೇರು. ಐತೊಟ್ಟೊಟ್ಟಿಗೆ ಈ ಒಂಜಿ ಫೀಸ್ ಕಡಿತಲ್ಲ ಒಂಜಿ ಮಾದರಿ ಆತೇರು. ಇಂದು ಮಾತ ಖಾಸಾಗಿ ಆಂಗ್ಲ ಮಾಧ್ಯಮ ಶಾಲೆದಕ್ಲಿಗೆ ಮಾತೆರೆಗಳ ಒಂಜಿ ಪ್ರೇರಣೆ ಮಾಡು ಮಾತೆರ್ಲ ಈ ಮೇರಿನ ಈ ಒಂಜಿ ಮಾದರಿನ ತೂದು ಪೋಷಕರಿಗೆ ಒಂಜಾತು ಒಂಜಿ ಬೆರಿಸಂಗಾಯ ಕೊರ್ಪಣಂಚಿನ ಮಾತ ಪೋಷಕರು ಇನ್ನು ಕಷ್ಟೊಡುಲಿ ರೈಟ್ ಆಯಮ್ಮಿ ಅಂದಿಜ್ಜಿ ಇತ್ತಿನಕುಲು ಇಜ್ಜ ದಿನಕುಲು ಒಂದಿಜ್ಜಿ ಮಾತೆರ್ಲ ಈ ಕೊರೋನಾ ಲಾಕ್ಡೌನ್ ನೋಡಿದ ಹತ್ರ ಮಾತೆರ್ಲ ಕಷ್ಟೊಡುಲಿರು ಅಕ್ಕಲ ಕಷ್ಟಕ್ಕೆ ಒಂಜಾತಾಡ್ಲ ಪರಿಹಾರ ಕೊರ್ಪಣಂಚಿನ ಬೇಲೆ ಮಾತೆರೆಗಳ ಪ್ರೇರಣೆ ರವೀಂದ್ರ ಶೆಟ್ಟರ್ ಆದು ಖಾಸಗಿ ಶಾಲೆದಕ್ಕುಳೇನು ಮಾತೆರ್ಲ ಅಳವಡಿಸಾವಡು ಪಂಡೊಂದು ಮಾತೆರ್ಲ ಒಗ್ಗಟ್ಟು ಕೊರೋನಾ ನಾಶಗೂ ನಿರ್ಮೂಲನೆಗೂ ಪ್ರಾರ್ಥನೆ ಮನ್ಪುಗ ಮರ್ದು ಆಯ್ನಾತು ಬೇಗ ತಿಕ್ಕಾಡು ಪಂಡೊಂದು ಪ್ರಾರ್ಥನೆ ಮಂತೊಂದು ಈ ಕಾರ್ಯಕ್ರಮವನ್ನು ಇಡಗಿನಿ ಮಾತ ವೀಕ್ಷಕ ಬಂಧುಲೆಗೂ ರವೀಂದ್ರ ಶೆಟ್ಟರ್ನ ಅವೊಂಜಿ ಅಭಿನಂದನೆ ಸಂದಾವೊಂದು ಈ ಕಾರ್ಯಕ್ರಮನ ಮುಕ್ತಾಯ ಮಂತೊಂದುಲ್ಲ ಮಾತೆರೆಗಳ ಎಡ್ಡಾವಡು. ನಮಸ್ಕಾರ.